ಕ್ಷೇತ್ರದ ಪ್ರಮುಖರನ್ನ ಸಭೆಯನ್ನು ಮೂರು ನಮ್ಮ ಈ ವಟಾರಟ್ಲೆಯಿಲ್ಲ. ಈ ಸಭೆಗೂ ನಮ್ಮ ಗಣ್ಯಾತಿ ಗಣ್ಯ ವ್ಯಕ್ತಿಗಳು ಆಸನ ಸ್ವೀಕರಿಸಿದ್ದಾರೆ. ಐದು ಪ್ರಮುಖವಾದ ಈ ಕ್ಷೇತ್ರ ತಾಂಬೂರು ಪ್ರಶ್ನೆ ದೀನಪ್ಪ ನಮ್ಮ ಬ್ರಹ್ಮಕಲಶ ಮಂತ್ಪೋಡು ಬಂಡದ್ದು ಮೂರು ತಾಂಬೂರು ಪ್ರಶ್ನೆ ದೀದ ಅಂಡ ಆ ತಾಂಬೂರು ಪ್ರಶ್ನೆ ದಾತು ತೋರ್ಜುಂಡು ಬಂಡ ಬ್ರಹ್ಮಕಲಶಡು ದೀಹರ ಬಲ್ಲಿ ದಯಬಂಡ ಮೂರು ಜೀರ್ಣೋದ್ಧಾರ ಆವಡು ಪಂಡಿನ ಒಂಜಿ ತೋಜು ಬೈದು ಅಂಚಾದ ನಮ್ಮ ಆಡಳಿತ ಮುಖ್ಯಸ್ಥರಾಯಿನ ಶ್ರೀಯುತ ರಾಜಸ್ವಾಮಿ ಚೆಟ್ಟಿಯರು ಪಂಡ್ಯರು ಸರಿ ನಿಕ್ ನಮ್ಮ ದಾದಪೂರ ವ್ಯವಸ್ಥೆ ಮಂತ್ಪೋಡು ಪಂಡು ಕೇನಾಗ ಐದು ತೋಜು ಬೈದನ ದಾದ ಪಂಡ ನಿಖಿಲ್ ಸುರುಕಾದ ನಮ್ಮ ಊರದ 10 ಜನಕ್ಕೆ ಸೇರ್ಸಾದ ಮೂರು ಕೂಡಾದ ನೆಂತ ಬಗೆಗಿನ ವಿಷಯನ ತಿರುಪಾಲೆ ಬೊಕ್ಕ ಅಕ್ಲೆ ಪೂರ ಸೇರ್ಸಾದ ಈ ಒಂದು ಜೀರ್ಣೋದ್ಧಾರ ಮಂತ್ಪೋಡು ಪಂಡಿತಿನ ಉದ್ದೇಶ ಇನಿ ನಮ್ಮ ಊರದ ಸಾಮಾಜಿಕ ಬೊಕ್ಕ ಧಾರ್ಮಿಕ ಕ್ಷೇತ್ರದ ಪ್ರಮುಖರಲ್ಲಿ ಇದು ಮೂಲೊಂಜಿ ನಮ್ಮ ಸಭೆಯಲ್ಲಿ ಇದ ಐಟ್ ಪ್ರಮುಖವಾದಿತ್ತಿನ ನಮ್ಮ ನೆರೆಯ ಒಂದು ಗಣ್ಯ ವ್ಯಕ್ತಿ ಆಯ್ನ ಶ್ರೀಯುತ ಚಂದ್ರಾಜ್ ಉಳ್ಳಾಲ್ ಅವರು ವೇದಿಕೆ ಬರೋಡು ಬಂದದ್ದು ಯಾನೊಂದು ವಿನಮ್ರನ್ ಮಂತೊಂದುಲ್ಲ ಚಂದ್ರಾಜ್ ಉಳ್ಳಾಲ್ ಶ್ರೀಮಂತದ ವೇದಿಕೆ ಬರೋಡು ಬೇರೆಗೆ ಶ್ರೀಯುತ ವೇದಿಕೆ ಬರೋಡು ಅಂಚನೆ ಬೇರೆ ನಮ್ಮ ಈ ಜೀರ್ಣೋದ್ಧಾರ ಸಮಿತಿದ ನನ್ನದು ನೆಕ್ಸ್ಟ್ ಅದು ನಮ್ಮ ಏನ ಆತ್ಮೀಯರಾಯ್ತಿನ ಶ್ರೀಯುತ ಜೀವನ್ ಕುಮಾರ್ ತೊಕ್ಕೋಡು ಇಂಬೇರು ಕೂಡ ವೇದಿಕೆ ಬರೋಡು ಬಂದಿದ್ದಾನೆ ಕೇಳಿಕೊಂಡಿಲ್ಲ ಅಂಚನೆ ದಯಾನಂದ್ ತೊಕ್ಕೋಡು ಇಂಬೇರ್ಲ ವೇದಿಕೆ ಬರೋಡು ಬಂದದ್ದು ಯಾನು ಕೇಳೋದಿಲ್ಲ ಅಂಚನೆ ದೀಕ್ಷಿತ್ ನಿಸರ್ಗ ಇರ್ಲ ವೇದಿಕೆ ಬರೋಡು ಅಂಚನೆ ನಮ್ಮ ಶ್ರೀ ಮೈರವರ್ತಿ ವ್ಯಾಮಚರ ಪುರುಷೋತ್ತಮ್ ಗಟ್ಟಿ ಈರ್ಲ ವೇದಿಕೆ ಬರೋಡು ಬಂಡದು ಎನ್ನಡೆ ಕೇಳೋದಿಲ್ಲ ಅಂಚನೆ ನಮ್ಮ ಆಡಳಿತ ಮುಖ್ಯಸ್ಥರಾದ ಶ್ರೀಯುತ ರಾಜಸ್ವಾಮಿ ಚೆಟ್ಟಿ ಈರ್ಲ ವೇದಿಕೆ ಬರ್ತದೆ ಆಸನ ಸ್ವೀಕಾರ ಮಾಡ್ಕೊಡು ಬಂಡದು ಈರಡೆ ಕೇಳೋದಿಲ್ಲ ಅಂಚನೆ ನಮ್ಮ ಆಡಳಿತ ಮಂಡಲ ಅಧ್ಯಕ್ಷರಾಯನ ಶ್ರೀಯುತ ಮಾಣಿಕ್ ಕಾಪಿಕಾಡ್ ಈರ್ಲ ಒಂದು ವೇದಿಕೆಯನ್ನು ಅಲಂಕರಿಸೋಡು ಬಂದು ಎರಡನ್ನು ಏನೊಂದಿಲ್ಲ ಮೂಲು ಉಪಸ್ಥಿತಿನ ಪೂರಾ ಗಣ್ಯ ವ್ಯಕ್ತಿಗಳಿಗೆ ಧನ್ಯವಾದ ಪನೊಂದು ಸ್ವಾಗತ ಮಂತೊಂದು ಸುರ್ಕಾದ ಮಾಗಣದ ದೇವರ ನೆಂಚಿನ ಶ್ರೀ ಸೋಮನಾಥ ದೇವರನ ಪ್ರಾರ್ಥನೆ ಮಂತ್ರ ಅವೆಲಕನ್ನೇ ಈ ಜಾಗೆಡ್ ನಿಲಯ ನೆಂಚಿನ ಅಪ್ಪೆ ಮಹಾಮಾರಿಯಮ್ಮ ದೇವಿನ ಪಾದಗಳ ಅಡ್ಡಬೂರೊಂದು ಅವೆಲಕನ್ನೇ ಮಾತ ದೇವರ ನಕ್ಲಿಗಳ ಪ್ರಾರ್ಥನೆ ಮಂತಂತು ನಮ್ಮ ಈ ಭಾಗದ ಕಾರ್ಣಿಕ ಶಕ್ತಿ ನಂಚಿನ ಕೊರಗಜ್ಜ ದೇವರನ್ನ ಮನಸ್ಸಾರ ಪ್ರಾರ್ಥನೆ ಮಂತೊಂದು ವೇದಿಕೆ ಡುಪ್ಪು ನಂಚಿನ ನಮ್ಮ ಈ ಭಾಗದ ಧಾರ್ಮಿಕ ನೇತಾರಲ ಜಯಂತ್ ಕೊಂಡ ಧಾರ್ಮಿಕ ಸಾಮಾಜಿಕ ಮುಖಂಡರಾದ ಪಂಚಿನ ಚಂದ್ರ ಸುಳ್ಳಲ್ರೆ ಅವಲಕ್ಕನೆ ಭಾರತೀಯ ಜನತಾ ಪಾರ್ಟಿದ ನಮ್ಮ ಮಂಗಳೂರು ಮಂಡಲದ ಪ್ರಧಾನ ಕಾರ್ಯದರ್ಶಿ ಅದು ನಂಚಿನ ದಯಾನಂದ್ ತೊಕ್ಕೋಟೆ ಅವರಕ್ಕನೆ ತೊಕ್ಕೋಟದೊಂಜಿ ಮಲ್ಲ ಸಂಸ್ಥೆಯ ನಂಚಿನ ವೀರಮಾರುತಿ ವ್ಯಾಮಶಾಲದ ಪುರುಷೋತ್ತಮನ ಅವರಕ್ಕನೆ ಭಾರತೀಯ ತೀಯ ಸಮಾಜದ ಅಧ್ಯಕ್ಷ ನಂಚಿನ ಜಯಂತ್ ಕೊಂಡನ್ರೆ ಅವಲಕ್ಕನೆ ನಮ್ಮ ಬಾಲಕೃಷ್ಣ ಮಂದಿರದ ಪ್ರಮುಖರಾದ ನಂಚಿನ ದೀಕ್ಷಿತ್ ನಿಸರ್ಗರೆ ಅವಲಕ್ಕನೆ ಈ ಕ್ಷೇತ್ರದ ಆಡಳಿತ ಮುಖ್ಯಸ್ಥರ ನಂಚಿನ ರಾಜಸ್ವಾಮಿ ಅವಲಕ್ಕನೆ ಮಾಣಿಕ್ಯರೆ ಅವಲಕ್ಕನೆ ನಟರಾಜ್ ಸಂತೋಷ್ ಪಕ್ಕ ಬೈದಿನಂಚಿನ ಮೂರು ಸೇರಿದಿನಂಚಿನ ಮಾತ ನಮ್ಮ ಪೂರ ಬಂಧು ಮಿತ್ರರೇ ಮಹಿಳೆ ಮಾತೆಯರೇ ಇನಿ ನಮ್ಮ ತೊಕ್ಕೊಟ್ಟದ ಈ ಭಾಗದ ಉಪ್ಪುನಂಚಿನ ಒಂಜಿ ಪ್ರಮುಖವಾಯಿನಂಚಿನ ಒಂಜಿ ದೇವಸ್ಥಾನ ಶ್ರೀ ಮಹಾಮಾರಿಯಮ್ಮ ಮಸ್ತ್ ವರ್ಷದಿಂಚ ಈ ಭಾಗದ ಮಾತೆಲ್ಲ ಒಟ್ಟು ಸೇರಿದೆ ಈ ಒಂಜಿ ತೆಲುಗು ಸಮಾಜದ ಬಂಧುಗಳ ಒಟ್ಟಿಗೆ ಈ ಭಾಗದ ಮಾತ ಸಂಘ ಸಂಸ್ಥೆ ಮಾತೆ ಎಲ್ಲ ಒಟ್ಟು ಸೇರಿದು ಈ ಒಂಜಿ ದೇವಸ್ಥಾನದೊಂಜಿ ಜೀರ್ಣೋದ್ಧಾರದ ಕಾರ್ಯ ಮನ್ಪುಡು ಈ ದೇವಸ್ಥಾನದ ಬಗ್ಗೆ ಬ್ರಹ್ಮಕಲಶ ಮನ್ಪುಡು ಪನ್ಪುನಂಚಿನ ದೃಷ್ಟಿ ಮುಲ್ಪದ ಪ್ರಮುಖ ನಕಲು ಆ ಸಂದರ್ಭ ಪ್ರಶ್ನೆ ದಿನಾಗ ಅವು ತಾಂಬೂಲ ಪ್ರಶ್ನೆ ಜೀರ್ಣೋದ್ಧಾರ ಬ್ರಹ್ಮಕಲಶದ ದುಂಬು ದೇವಸ್ಥಾನದ ಜೀರ್ಣೋದ್ಧಾರ ಅವಡು ಬಂದು ತೋಜಿದ ಬೈದಿನಂಚಿನ ಆ ನಿಟ್ಟಿಡು ಆ ಬಾಲಾಲಯದ ಪ್ರತಿಷ್ಠಾಪನೆ ಎರಡು ಎಲ್ಲಂಜಿ ಆಜಿ ತಾರೀಕದನಿ ಬಾಲಾಲಯದ ಪ್ರತಿಷ್ಠಾಪನೆ ಎರಡು 5 ದುಂಬು ನಮ್ಮ ಊರದ ಪ್ರಮುಖ ನಕಲು ಸಂಘ ಸಂಸ್ಥೆಗಳ ಅಂಚನೆ ಪೂರ
ಸಮಾಜದ ಬಂಧುಲ್ ನಕ್ಲು ಒಟ್ಟು ಸೇರಿದು ಈ ಬಗ್ಗೆ ಒಂಜಿ ನಮ್ಮ ಸಭೆ ಮನ್ಪುಡು ಸಭೆತ ಮುಖಾಂತರವಾದ ಆ ಕಾರ್ಯಕ್ರಮ ಜೀರ್ಣೋದ್ಧಾರದ ಕಾರ್ಯಕ್ರಮ ಅದಪ್ಪು ಬಾಲಾಲಯದ ಪ್ರತಿಷ್ಠಾಪನಾ ಕಾರ್ಯಕ್ರಮ ಅದಪ್ಪು ಹತ್ತನೇ ತುಂಬು ಬರ್ಪುನಂಚಿನ ಬ್ರಹ್ಮಕಲಶೋತ್ಸವದ ಆ ಕಾರ್ಯಕ್ರಮ ಪೂರ ಒಂದು ನಿರ್ವಿಘ್ನವಾದ ಯಶಸ್ವಿಯಾದ ಆವಡು ಬಂಪಂಚಿನ ದೃಷ್ಟಿ ಮಾತೆಯನ್ನು ಒಟ್ಟು ಸೇರಿದು ಒಟ್ಟಾದ ನಮ್ಮ ಕೆಲಸ ಮನ್ಪುಡು ಬಂಪಂಚಿನ ದೈವಿ ಕಾರ್ಯದ ನಿಮಿತ್ತವಾದ ನಮ್ಮ ಮಾತೆಲ್ಲ ಸೇರಿದ ಮುಲ್ಪ ಈ ಒಂದು ದೇವಸ್ಥಾನದ ಬಗ್ಗೆ ಮನೋರಂಡ ನಮ್ಮ ಮುಲ್ಪ ಬಾರಿ ದುಂಬುಡ್ದಿಂಚಲ ಇಂಕ್ಲ ಎಳ್ಯರ್ದಿಂಚ ತೂಂದಿಂಚಲ ಬಾರಿ ವಿಜೃಂಭಣೆ ಮುಲ್ಪ ಧಾರ್ಮಿಕ ಕಾರ್ಯಕ್ರಮ ಜಾತ್ರಾ ಮಹೋತ್ಸವ ಬರ ವಿಜೃಂಭಣೆ ಮಂತಂಚಿನ ತೂಂದು ಬೈದ ಆಯ್ತು ಒಟ್ಟಿಗೆನೆ ಒಂದಾದ ವರ್ಷ ದುಂಬು ಒಂಜಿ ದೇವಸ್ಥಾನಕ್ಕೆ ಒಂಜಿ ಕಲ್ವೇರು ಪೋಕರಂಚಿನ ಸಂದರ್ಭ ಐದು ಬೊಕ್ಕಲ ಆ ದೇವಸ್ಥಾನದ ಪ್ರಶ್ನೆ ದಿದ ಇದೊಕ್ಕ ಜೀರ್ಣೋದ್ಧಾರ ಅದು ಐದೊಕ್ಕ ಮಲ್ಲ ಮಟ್ಟ ಬ್ರಹ್ಮಕಲಶ ಪ್ರಾರ್ಥನೆ ಆಯ್ತು ಬೊಕ್ಕ ಇತ್ತ ಪಿರ ಆ ದೇವಿನ ಒಂಜಿ ಸಂದೇಶದ ಅನುಸಾರವಾದ ಪಿರ ಜೀರ್ಣೋದ್ಧಾರ ಆವಡು ಆಯ್ತು ಬೊಕ್ಕ ಬ್ರಹ್ಮಕಲಶ ಆವಡು ಬಂದಂಚಿನ ತೋಜನ್ ಬೈದನು ಇನಿ ಬೆತೆ ಬೇತೆ ಇನಿ ಪಿಲಾಡ್ ಅಲ್ಪ ಜಾತ್ರೆ ಉಂಡು ಐದು ಬೊಕ್ಕ ಬೆತೆ ಬೆತೆ ಕೋಡೆ ಓರ್ಪಿಜಿಡ್ ಕೋಲ ಇರ್ತದೆ ಅಂಚಿನ ಬೆತೆ ಬೆತೆ ಮಸ್ತ್ ಕಾರ್ಯಕ್ರಮ ಹತ್ರ ಇನಿ ನಮ್ಮ ಸಂಘ ಸಂಸ್ಥೆದ ಪ್ರಮುಖ ಬತ್ತಿನ ಕಮ್ಮಿ ಆದಿತ್ತಿಲ್ಲ ಒಂಜಿ ನಮ್ಮ ಇತ್ತಿನಕ್ಲಟ್ಟು ಈ ಒಂಜಿ ಎಲ್ಲ ಆಪಣಂಚಿನ ಬಾಲಾಲಯದ ಪ್ರತಿಷ್ಠಾಪನಾ ಕಾರ್ಯಕ್ರಮ ವಾರೀತಿಡ್ ಸುಸೂತ್ರವಾದ ಮನ್ಪೊಲಿ ಐಟ್ ಬೊಕ್ಕ ನನ್ನ ಪಿರೋರ ನಟರಾಜಪುರ ಬೊಕ್ಕ ಮುಲ್ಪ ಪ್ರಮುಖರು ಪಿರೋರ ಜನಕ್ಕಳ ಪೂರ ಒಂಜಿ ಸಮಯ ಅನುಕೂಲವಾಯಿನ ಸಮಯ ತೂದು ಒವ್ವೇ ಕಾರ್ಯಕ್ರಮ ಇಜ್ಜಂಜ ಮದಿಮೆ ದುಪ್ಪು ಹತ್ರ ಬೇತೆ ಜಾತ್ರೆ ಮುಲ್ಪ ಪ್ರಮುಖವಾಯಿನ ಜಾತ್ರೆ ಇಜ್ಜಂಜಿನ ಒಂಜಿ ದಿನ ಅಂತೂದು ಪಿರೋರ ಪೂರೆಲ್ಲ ಲೆತ್ತದ ಪಿರ ಬಾಲಾಲಯ ಪ್ರತಿಷ್ಠೆ ಬೊಕ್ಕ ಜೀರ್ಣೋದ್ಧಾರದ ಕಾರ್ಯಕ್ರಮದ ಬಗ್ಗೆಲ್ಲ ಪಿರೋರ ನಮ್ಮ ಮಲ್ಲ ಮಟ್ಟದ ಸಭೆ ಸೇರೋಡು ಪೂರೆಲ್ಲ ಸೇರ್ಪದ ಸಭೆ ಸೇರ್ಪಡು ಬಂದು ಈ ಸಂದರ್ಭ ಪಣಂದು ನಮ್ಮ ಮಾತೆಲ್ಲ ಒಟ್ಟು ಸೇರಿದು ಈ ಒಂಜಿ ತೊಕ್ಕೊಟ್ಟುದ ಈ ಹೃದಯ ಭಾಗಡುಪ್ಪು ನಂಚಿನ ಈ ಒಂದು ಈ ದೇವಸ್ಥಾನ ಬೆಳಗಿನ ನಮ್ಮ ಈ ಒಂಜಿ ಕ್ಷೇತ್ರ ಬೆಳಗುಡು ಬೆಳಕೆ ನಮ್ಮ ತೊಕ್ಕೊಟ್ಟುದ ಈ ಭಾಗಕ್ಕೆ ಒಂಜಿ ಎಡ್ಡೆ ಒಂಜಿ ಪೂರೆರೆಗ್ಲ ಅನುಗ್ರಹ ತಿಕ್ಕು ಬಂಟಂಚಿನ ಭಾವನೆ ಪಣಂದು ಬೈದಿನಂಚ ನಿಕ್ಲೆ ಮಾತೆರೆಗ್ಲ ಯಾನ ಅಭಿನಂದನೆ ಮಂತೊಂದು ಎಲ್ಲ ಜನ ನಡಪಂಚಿನ ಕಾರ್ಯಕ್ರಮಕ್ಕೆ ನಮ್ಮ ಮಾತೆಲ್ಲ ಒಟ್ಟು ಸೇರಿಕ ಅಂತ ಪಣಂದು ಯಾನ ಪಾತ್ರ ಮುಕ್ತ ಜೈ ಹಿಂದ್ ಜೈ ಕೊಟ್ರೆ ದೇವಸ್ಥಾನದ ಬಗ್ಗೆ ಒಂಜಿ ಎಡ್ಡೆ ನುಡಿಲು ಕೊರಿಯಾರು ಇತ್ತೆ ಬತ್ತಿನ ಗಣ್ಯರಿಗೂ ನಮ್ಮೊಂಜಿ ಸ್ವಾಗತ ಮಂತೊಂದುಲ್ಲ ಪ್ರಮುಖವಾದ ಬತ್ತಿನ ನಮ್ಮ ಚಂದ್ರಣ್ಣಗ ನಮ್ಮ ಕಮಿಟಿದ ಉಪಾಧ್ಯಕ್ಷರಾಯಿನ ಶ್ರೀಯುತ ಮುರುಗೇಶ್ ಶಾಲು ಪಕ್ಕ ಹೂಗುಚ್ಚನ್ನು ಕುರಿದು ಆರೆಗೆ ಸ್ವಾಗತ ಮನ್ಪಡುವಂದು ಯಾನಕ್ಕೆ ಏನೊಂದಿಲ್ಲ ಅಂಜನೆ ನಮ್ಮ ಅತಿಥಿ ಸ್ವೀಕರಿಸಿದ ನಮ್ಮ ಸುರೇಶ್ ಭಟ್ನವರಿಗೆ ದೊರೆಸ್ವಾಮಿ ನಮ್ಮ ಹಿರಿಯರು ಗುರಿಕರ ಆರೆಗೆ ಒಂದು ಶಾಲು ಬೊಕ್ಕ ಹೂಗಿಚ್ಚೆ ನೀಡು ಆರೆಗೆ ಗೌರವವನ್ನು ಮನ್ಕೊಡ್ಬಂಡದು ಅನ್ಕೊಂಡೊಂದಿಲ್ಲ ಅಂಜನೆ ನಮ್ಮ ಪೂರೆರೆಗ್ಲ ಬೆರಿ ತಟ್ಟದು ದುಂಬು ಪೋ ಬಂಡದು ಒಂಜಿ ಎಡ್ಡೆ ಜವನೇರೆಗೆ ಒಂಜಿ ಹುಮ್ಮಸ್ಸನ್ನು ಕೊರ್ಪುನ ಎನ್ನ ಆತ್ಮೀಯರ್ಲ ಬೊಕ್ಕ ಇಂಕ್ ಬೆರಿತಟ್ಟು ದುಂಬು ಬಂಡದು ಒಂಜಿ ಉತ್ಸವನ ಹೊರ್ಪುನ ಎನ್ನ ಆತ್ಮೀಯದಾಯಿನ ಶ್ರೀಯುತ ಜೀವನ್ ಕುಮಾರ್ ತೊಕ್ಕೊಟ್ಟು ಹಿಮೇರೆಗೆ ಎಂಕಲ ಉಪಾಧ್ಯಕ್ಷರಾಯನ ಶ್ರೀಯುತ ಆರು ಪುಟ್ಟಿ ಆರು ಬತ್ತದು ಆರಿಗೆ ಶಾಲ್ಲ ಹೂಗುಚ್ಚ ಕೊಟ್ಟು ಆರಿಗೆ ಒಂಜಿ ಗೌರವ ಮನ್ಕೊಡ್ಬಂಡದು ಯಾನಕ್ಕೆ ಏನ್ಕೊಂಡೊಂದಿಲ್ಲ ಬೊಕ ನಮ್ಮ ನೆರೆಕೆರದನೆ ಆಯ್ನ ಶ್ರೀಯುತ ಸತೀಶೇರು ಬತ್ತದು ಸತೀಶ್ ಕರ್ಕೇರು ಬತ್ತದು ಆಸನ ಸ್ವೀಕರಿಸ್ತೇರು ಆರೆಗ್ಲ ಜೋರಾದ ಕೈ ಚಾಪಡುವ ಕಾರ್ಯಗೊಂಜಿ ಅಭಿನಂದನೆ ಸಲ್ಲಿಸೋಣ ನನಗೆ ಏನೊಂದಿಲ್ಲ ಆರ್ಮುಖಂ ದಯವಂತದು ಆರೆಗೊಂಜಿ ಗೌರವವನ್ನು ಹೂಗುಚ್ಚೆ ಕೊರ್ದು ಆರೆಗೆ ಸಾಲು ಗೌರವ ಮಕ್ಕಳು ಏನೊಂದಿಲ್ಲ ನಮ್ಮ ನೆರೆಯ ಆಯ್ನ ಸತೀಶ್ ಕರ್ಕೇರ ಆರೆಗೆ ನಮ್ಮ ಪಿರಂಜಿ ಉಪಾಧ್ಯಕ್ಷರಾಯನ ಶ್ರೀಯುತ ದಿನೇಶ್ ಆರು ಬತ್ತದು ಆರೆಗೆ ಹೂಗುಚ್ಚಲ ಬೊಕ್ಕ ಶಾಲ್ ಮಾನಾದಿಕೆ ಮಂತದು ಆರೆ ಗೌರವಿಸುವಂತ ಬಂಡದು ಅದಕ್ಕೆ ಏನೊಂದಿಲ್ಲ ಜೋರಾದ ಕೈ ಚಪಡ ಆರೆಗೊಂಜಿ ಮಾನಾದಿಕೆ ಮಂತ್ಕೊಂಡು ಕೇಳೊಂದಿಲ್ಲ ಕೈತಲ್ದ ದಯಾನಂದ ತೊಕ್ಕೊಟ್ಟು ನಮ್ಮ ಪೂರ್ಯರ ಚಿರಪರಿಚಯ ಪೂರ್ಯರಿದ್ದಾರೆ ಆರೆಗೆ ನಮ್ಮ ರಾಜು ಜೊತೆ ಆರು ಬತ್ತದ ಆರೆಗೊಂಜಿ ಹೂಗುಚ್ಚೆ ಕೊರ್ದು ಗೌರವ ಮನ್ಕೊಡು ಬಂಡದು ಯಾನ ಕೇನೊಂದಿಲ್ಲ ಸಾಲ್ವ್ ಬಾಡ್ದು ಹೂಗುಚ್ಚೆ ಕೊರ್ದು ಗೌರವ ಕೊಡು ಬಂಡದು ಯಾನ ಕೇನೊಂದಿಲ್ಲ ಆಯ್ನಾತು ಮಿನುಗೊಂದು ಉಪ್ಪಿನ ನಮ್ಮ ಜಯಂತ್ ಕೊಂಡಾಣ ಓದು ಆರು ಪಂತೇರು ಯಾನ್ ಉಲ್ಲೆ ನಿಕ್ಲ ಬೇರಿ ಯಾಪಾಗ್ಲ
ನಿಕ್ಲ ಬೆರಿಯಾದ ಯಾನ್ ಉಪ್ಪೆ ಓಡಲ ಪಾತ್ರೆ ನಂಗೆ ಬಂಡೇರು ನಿಕ್ಲ ದುಂಬು ಬೋಲೆ ನಿಕ್ಲ ಬೆರಿ ಯಾನ್ ಉಲ್ಲೆ ಬಂಡ ಎಡ್ಡ ಪಾತ್ರೆ ನೋಡಕ್ಕೆ ಕೊಂಜಿ ಇನ್ನು ಮಂದು ಹೊನ್ನಿ ಜಯಂತ ಕೊಂಡಾಗ ನಮ್ಮ ಸಮುದಾಯದ ಉಪಾಧ್ಯಕ್ಷರಾಯಿನ ಶ್ರೀ ಗೋಪಾಲಾರು ಬತ್ತದ ಆರೆಗ್ ಸವಾಲಾದಿಗ ಮಾನೆ ಕೊರಡು ಕೂಗುಚ್ಚ ಕೊರಡು ಬಂದು ಯಾನು ಕೇನೊಂದುಲ್ಲ ಒಕ್ಕೊಂಜಿ ಸೀತ ತನ್ನ ಇಲ್ಲೇ ಪ್ರಾಯಡೆ ಈ ಒಂಜಿ ಸಾಮಾಜಿಕ ಸೇವೆಡು ಚಟ್ಟುಪೇಟೆಗೇಡು ಮುನ್ನುಗ್ಗುದು ಪೋಂದು ಇತ್ತಿನ ಎನ್ನೊಂಜಿ ಮಿತ್ರೆ ಪಂಡ ದೀಕ್ಷಿತ್ ನಿಸರ್ಗ ಆಯೆ ಈ ಎಲ್ಲೆ ಪ್ರಾಯಡೆ ಒಂದು ಹುಮ್ಮಸ್ಸುಡೊಂಜಿ ಪ್ರತಿ ಒಂಜಿ ಕಾರ್ಯ ಸಾಮಾಜಿಕ ಮುಂದೊಂದುಲ್ಲೆ ಇತ್ತನೆ ಇಂಚ ಬಂಡ ನನ್ನ ಮಲ್ಲಾದ ಇಂಚ ಬಂಡದು ಪಂದ್ರ ಒಂದು ಅಪ್ಪನ ಆಶೀರ್ವಾದ ಯಾಪಲ್ ಒಪ್ಪಡು ಆಯಗೆ ಎನ್ನ ಕಿರೋರೆ ಮಿತ್ರೆ ಈಶ್ವರ ಬತ್ತದು ಹಾಗೆ ಶಾಲುಲ್ಲ ಪೂವಿಚ್ಚ ಕೊರ್ದು ಆಯ್ ಒಂಜಿ ಮಾನಾತಿ ಮನ್ಪುಡು ಕೇಳೊಂದುಲ್ಲೆ ಅಂಚನೆ ನಮ್ಮ ವ್ಯಾಯಾಮ ಶಾಲೆದ ಅಧ್ಯಕ್ಷರಾಯಿನ ಪುರುಷೋತ್ತಮ್ ಗಟ್ಟಿ ಅರೆಗೆ ನಮ್ಮ ಹಿರಿಯರನ ಪ್ರವೀಣ್ ನಮ್ಮ ಪ್ರವೀಣ್ ಅಣ್ಣೆ ಬತ್ತದ ಅರೆಗೆ ಸೋಲ್ಲ ಹೂಗಿಚ್ಚ ಕೊಟ್ಟು ಅರೆಗೊಂಜಿ ಮಾನಾತಿಗೆ ಮನ್ಪೊಡು ಬಂಡದು ಕೇನೊಂದುಲ್ಲೆ ಸಮಿತಿ ತಿತ್ತಿನಕ್ಕಲು ನಿಕ್ಲಿಗೆ ಎಂಕಲು ಮಾನಾತಿಗೆ ಮನ್ಪೇರು ಉಂಟು ಅಣ್ಣ ಪ್ರವೀಣನ್ ಲೈದಿಂದ ಬಂಡ ಆರೊಂಜಿ ಹಿರಿಯರು ನಿಕ್ಲೇಡು ಅಂಚ ಆರೆನ್ ಲೈದಿನಿ ಬಂಡ ನಿಕ್ಲಿಗೆ ಎಂಕಲು ಸಮಾಧಿಗೆ ಮನ್ಪೊಡು ಅವೇ ಇತ್ತೆ ನಮ್ಮ ಸಮಿತಿಡು ಒಂಜಿ ನೆರೆಗಾರದಕ್ಲೇನು ಪಾಡ್ದ ಐಟ್ ಪಿರಂಜಿ ನಮ್ಮ ಜೊತೆ ಕಾರ್ಯದರ್ಶಿ ಅದು ಶಿವರಾಜ್ ಕಾರ್ಕೇರ್ ದಯಮಂತ್ ಬತ್ತದ ಆರು ವೇದಿಕೆಯನ್ನು ಅಲಂಕರಿಸೋಡು ಬಂದದು ಯಾನ ಏನೊಂದುಲ್ಲೆ ಶಿವರಾಜ್ ಕಾರ್ಕೇರ್ ದಯಮಂತ್ ಬರೋಡು ಮಾತೆಲ್ಲ ತಾಟಿ ಬಟ್ಟುದು ಸಪೋರ್ಟ್ ಮಾಡ್ಕೊಂಡು ಬಂದು ಏನೊಂದುಲ್ಲ ಸಮಿತಿದ ಪದಾಧಿಕಾರಿನಕಲು ಪೂರೆ ಎಲ್ಲ ದಯಮಂತದ ಎದುರು ಬರೋಡು ಬಂಡದು ಏನೊಂದುಲ್ಲ ಪೂರೆ ಎಲ್ಲ ವಿನಯ್ ಕರ್ಕೇರ ಸುರೇಶ್ ಕರ್ಕೇರ ಪ್ರವೀಣ್ ಕುಮಾರ್ ಮಧುವರಾಜ್ ದಯಾನಂದ್ ಕರ್ಕೇರ ಪ್ರವೀಣ್ ಕುಮಾರ್ ಗಣೇಶ್ ಕುಮಾರ್ ಸೀತಾರಾಮ್ ಮಂಚನ್ ನೆಟ್ ಏರ್ಪುರ್ ಉಲ್ಲೇರ ದಯಮಂತ ಎದುರು ಬಲೆ ಪಿರಂಜಿ ನಮ್ಮ ಜೊತೆ ಕಾರ್ಯ ಗಣೇಶ್ ಕಾಪಿಕಾಡ್ ಇರ್ಲ ಬತ್ತದ ಆಸನ ಸ್ವೀಕಾರ ಮಾಡ್ಕೊಡು ದಯಮಂತದ ಅಪ್ಪ ಒಂಜಿ ದೇವಸ್ಥಾನ ಬಂಡ ಇಂದುವೆ ಆ ದೇವಸ್ಥಾನ ಜಾತ್ರೆ ಬಂಡ ಇಂಚ ಅವನ್ ಇತ್ತನು ಬಂಡದು ಸರಿ ಆಯ್ತಾ ಹಿನ್ನೆಲೆಯನ್ನು ನಮ್ಮ ಭಗವಂತ ಸಿಟ್ಟೆ ನಮ್ಮ ಮುಂದೆ ದಿಯೊಂದುಲ್ಲೆ ಅಂಚಿನ ಮಾತ ಗಣ್ಯರೇ ಅವೆಲ್ಲಕ್ಕನೆ ಸೇರ್ದಿನ ಮಾತ ಭಕ್ತಾದಿಲ ಮಹಾಮಾರಿಯಮ್ಮನ ಕ್ಷೇತ್ರ ಪಂಡಿಗೂಡ್ಲೆ ನಮ್ಮ ತೊಕ್ಕೊಟ್ಟು ಒಲಪೇಟೆಡು ಏರೆಗ್ಲ ಪನ್ನೋಡುಂದಿಜ್ಜಿ ದಾವಿ ಪಂದಾಂಡ ಒಂಜಿ ಮಲ್ಲ ಕ್ಷೇತ್ರ ಅದೇ ಇತ್ತುಂಡು ದುಂಬು ಇನಿಕ್ ಐತ ಜವಾಬ್ದಾರಿ ಅಂತ ಕಮ್ಮಿ ಆತನಂದು ಒಂಜಿ ಪನೋಲಿ ಎತ್ತಂದೆ ಬೊಕ್ಕ ಆ ಕ್ಷೇತ್ರೋಡು ಕಾರ್ಣಿಕ ಬಾರಿ ಜೋರುಂಡು ಆಂಡ ಆ ದುಂಬುದಕ್ಕಲು ಮಲ್ತನಂಚಿನ ಕಾರ್ಯ ಇತ್ಯದ ಜವಣಿಯರ್ ನಕ್ಲು ಮಲ್ತೊಂದು ಇಜ್ಜೇರು ದಾಯ ಪಂದಾಂಡ ಎಂಕಲು ತೂಯಿನ ಮಟ್ಟಡು ಈ ಕ್ಷೇತ್ರ ಇನಿ ನಮ್ಮ ಮಾತ ಕೆಲವು ಜಾಗೇಡು ತೂಪ ಹೊರೆ ಕಾಣಿಕೆ ಶೋಭಾಯಾತ್ರೆ ಅತಂದಾಂಡ ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮ ತೂಪ ನಮ್ಮ ತೂಯಿನ ಪ್ರಾರಂಭದ ಕಾರ್ಯಕ್ರಮ ಬಂಡ ಈ ಮಾರಿಯಮ್ಮ ದೇವಸ್ಥಾನಡು ಅಕಲ್ ಒಂಜಿ ವಾರ್ಷಿಕ ಒಂಜಿ ಅಕಲ್ನ ಸಂಭ್ರಮ ಮಲ್ತೊಂದು ಉಪ್ಪುನ ಟೈಮುಡು ಅವು ಸೋಮೇಶ್ವರ ಕಡಲ ಕಿನಾರೆ ಹಿಡ್ದು ಇಡೆಮುಟ್ಟ ಬರ್ಪುನಂಚಿನ ಒಂಜಿ ಶೋಭಾಯಾತ್ರೆ ತೂಪುನೇ ಒಂಜಿ ಬಾರಿ ಗೌಜಿ ಇಡೀ ಊರಿಗೆ ಒಂಜಿ ಸಂಭ್ರಮ ಅದಿತ್ತು ನಿಜವಾದ ಅಂಚಿನ ಒಂಜಿ ಸಂಭ್ರಮ ಇನಿ ಮುಟ್ಟಲ್ಲ ಎಂಕಲು ತೂತಿಜ ಐದು ಬೊಕ್ಕ ಎತ್ತೋ ವರ್ಷ ಅಂಡು ಅಂಚಿನ ಒಂಜಿ ಸಂಭ್ರಮನೇ ತೂತಿಜ ಇನಿ ಮಾರಿಯಮ್ಮ ದೇವಸ್ಥಾನದ ಒಂಜಿ ಕಾರ್ಯಕ್ರಮ ವಾರಿ ಹಿಡಿತಿನ ಬಂಡ ಆತು ಜೋರದ ಒಂಜಿ ಕಾರ್ಯಕ್ರಮಲ ಓಲ್ಲ ಒಂದಿಜ ಈ ಜಾಗೇಡು ದ್ವೇ ಈತ್ ಜಾಗೇಡು ಒಂಜಿ ಆವೊಂದಿತ್ತಿನ ಕಾರ್ಯಕ್ರಮ ವಾ ಜಾಗೇಡ್ಲ ಆವೊಂದಿಜ ದಾಯ ಬಂದಂಡ ಆ ಟೈಮುದ ಒಗ್ಗಟ್ಟು ಆ ಹಿರಿಯಣ್ಣನಕಲ್ನ ಮಾತ ಒಂಜಿ
ಮಾರ್ಗದರ್ಶನ ದಾಯ ಬಂದಂಡ ಕೃಷ್ಣನ್ನೇ ಬಕ್ಕ ಬೇತೆ ಮೀಸದಕ್ಲು ಬುರೈತಿರು ಮೀಸದಕ್ಲೆ ಆ ಟೈಮುಡು ಒಂಜಿ ಮೀಸದಕ್ಲೆ ಅಂತ ಉಪ್ಪುನೇ ಪೊರ್ಲು ಇಡೀ ಈ ನೆಟ್ ನಮ್ಮ ತೊಕ್ಕೊಟ್ಟು ಆ ಜಾತ್ರೆದ ಸಂದರ್ಭಡು ಆ ಮೀಸದಕ್ಲೆ ಅಂತ ಉಪ್ಪುನೇ ಪೊರ್ಲು ಅಕ್ಕಲ ಡ್ರೆಸ್ ಅಕ್ಕಲ ಫೈರಾನ್ ಆ ಒಂಜಿ ಗತ್ತು ಗೌರವ ಭಾರಿ ಜೋರಿತ್ತು ನಿಜವಾದ ಆ ಕೃಷ್ಣಣ್ಣನ ಒಂಜಿ ನೇತೃತ್ವಡು ಆ ಟೈಮುಡು ನಡತನಂಚಿನ ಒಂಜಿ ಕಾರ್ಯಕ್ರಮಗಳು ಎಂಕ್ಲಿ ಏತೋ ತೂತ ಆ ಟೈಮುಡು ನವೀನ್ ಪ್ರವೀಣ್ ಮೆಕ್ಕಲ್ನ ಪೂರ ಒಂಜಿ ಕಾರ್ಯಕ್ರಮ ಈ ಮೆಕ್ಕಲ್ ಪೂರ ಸತೀಶ್ ಕರ್ಕೇರ್ ನಕ್ಕಲ್ ಪೂರ ಜೋಕುಲ ಪಗ ನಿಜವಾದ ಎಂಕ್ಲ ಒಂತೆ ಮಗಳ ಇತ್ತ ಚಂದ್ರಣ್ಣೆ ಜವಣ್ಣಿ ಚಂದ್ರಣ್ಣನ ಪೊಪ್ಪ ಕಾರ್ಯಕ್ರಮಡು ಮುಖ್ಯ ಪಾತ್ರ ಅರ್ನ ದಯಮಂಡ ಈಶ್ವರಣ್ಣೆ ಮಾತಾ ಕಾರ್ಯಕ್ರಮ ಅನ್ನಗ ಅರ್ನ ಪಪ್ಪನೇ ಫಸ್ಟಿಗೆ ಮುಲ್ಪ ಆ ಒಂಜಿ ಕಾರ್ಯಕ್ರಮನು ಚಾಲನೆ ಕೊಡುವಂತೆ ಆ ಒಂಜಿ ಶೋಭಾಯಾತ್ರೆಡಿ ಇಂಚಿನ ಪುರ ಅನ್ನ ಬಣ್ಣಗ ಆ ಶೋಭಾಯಾತ್ರೆಡಿ ಒಂಜಿ ಅಕ್ಕಲ ಹಿರಿಯ ಅಕ್ಕಲ್ನ ಒಂಜಿ ದರ್ಶನ ಆ ಖಡ್ಗ ಬತ್ತದ ಒಂಜಿ ದರ್ಶನ ಅವೇನು ತುಯರ ಬಾರಿ ಪೊರ್ಲು ಅವತ್ತಂದೆ ಕಲ್ಲರ್ದ ಓಕುಳಿ ಅವತ್ತಂದೆ ಆ ಡೋಲು ಕುಣಿತ ಕೀಲು ಕುದುರೆ ಈ ರೀತಿ ಕೊಡೆತ್ತ ಒಂಜಿ ಕೊಡೆ ಪತ್ತೊಂದು ಮೆರವಣಿಗೆ ಕಲಸ ಪತ್ತೊಂದು ಆ ಪೊರ್ಲು ಆ ಮೆರುಗು ಆತು ಶೋಕ್ ಇತ್ತು ಆತು ಶೋಕ್ ಆತು ತುಯ್ಯರಳ ಖುಷಿ ಅವತ್ತಿನ ಊರ್ದಕ್ಲೆಗೆ ಒಂಜಿ ಸಂಭ್ರಮ ಅವಂತು ಅಂಚಿನ ದೇವಸ್ಥಾನ ನನಾತ್ ಪೊರ್ಲಾವಡು ಜವಣ್ಯರು ಇತ್ತದ ಅರ್ನ ಮಗೇಲ ರಾಜಣ್ಣಗ್ಲ ಇತ್ತೆ ನನಾತ್ ತಾಕತ್ತುಪ್ಪನ್ ದಯಬಂಡ ನನದ ಜವಣ್ಯರು ಐಕ್ ಸಂಪೂರ್ಣ ಸಾಕಾರ ಮಲ್ಪೋಡು ದಯ ಗೊತ್ತುಂಡ ಒಂಜಿ ಜವಾಬ್ದಾರಿ ಬಂಡುದು ಪೋಡು ಐನ್ ಕೇರ್ಲೆಸ್ ಮಲ್ಪೆರವಳ್ಳಿ ದಯ ಬಂದಂಡ ಆ ರೂಪನಾಗ ಆತ ಒಂಜಿ ಗೌರವ ಇತ್ತಿಂದು ಆ ಒಂಜಿ ದೇವಸ್ಥಾನ ಗುಲ್ಲೆತ್ತದು ಒಂಜಿ ಪಂಚಾಯತಿಗೆ ನಾ ಇಂಚಿನ ಮಲ್ಪುನ ಇತ್ತಿನಲ್ಲ ಆ ದೇವಸ್ಥಾನೋಡು ಒಂಜಿ ಗೌರವ ಇತ್ತು ಅವೇನ್ ನಿಕ್ಲು ಮಾತೆರ್ಲ ಸೇರ್ದು ಇನಿ ನಮ್ಮ ಮಾತ ಸೇರ್ನೇ ಊರ್ದಕ್ಲದಲ್ಲ ಕೊರುವೆರ ಅವು ಬೇತ ವಿಷಯ ಅತಂದಾಂಡ ಆಯ್ತ ಜವಾಬ್ದಾರಿನ ಅವು ಆಪುನೆಟ್ಟ ವಹಿಸೋನು ನಮ್ಮ ಕುಟುಂಬ ಅತಂದಾಂಡ ನಮ್ಮ ಸಮುದಾಯದಕ್ಲಿ ಏರುಳ್ಳೇರ ಅಕ್ಲೇನ್ ಮಾತ ನಿಕ್ಲಿ ಇನಿ ಸೇರ್ಪಾವರ್ತು ಅವು ಕಾರ್ಯಕ್ರಮಕ್ಕೆ ಒಂಜೆಡ್ಡೆ ಲಕ್ಷಣ ನಮ್ಮ ಇನಿ ಬೇತೆ ಬೇತೆ ಸಂಘ ಸಂಸ್ಥೆಗೆ ಎಂಕ್ಲು ಮಾತ ಪೋಪ ಇಂಚಿನ ಒಂಜಿ ಪೂರ್ವಭಾವಿ ಸಿದ್ಧತೆ ಮಲ್ಪುನಾಗ ನಮ್ಮ ಅಂಚ ಒಗ್ಗಟ್ಟನ್ನು ಫಸ್ಟ್ಗೆ ತೂಪವು ಅಪ್ಪಗ ಬೈದಿನಕ್ಲೆಗ್ಲ ಒಂಜಿ ಜೋಶ್ ಬರ್ಪುಡು ಎಂಕಲ್ಲ ಮೆಕ್ಕಲೊಟ್ಟಿಗೆ ಸೇರುಡು ಮೆಕ್ಕ ದಾಲ ಒಂಜಿ ಸಹಾಯ ಮಲ್ಪೋಡು ನೆಕ್ಕ ದಾಲ ಜತ್ತದ ಬೇಲೆ ಮಲ್ಪೋಡು ಪನ್ಪುನ ಒಂಜಿ ಹೊಮ್ಮಸ್ಸು ಎಂಕಲ್ಡಲ್ಲ ಬರ್ಪುಡು ಅಂಚೆ ಅದುಪ್ಪುನಾಗ ಎಂಕಲ್ನ ತೊಕ್ಕೊಟ್ಟುದ ಒಲಪೇಟೆಡು ಇಂಚಿನ ಪೂರ ಸಹಾಯ ಸಹಕಾರ ಮಲ್ಪೇರ ಸಾಧ್ಯ ಉಂಡ ಅಲ್ತ ಜವಣ್ಯರನ್ನು ಸೇರ್ಸಾವುದು ಎಂಕ್ಲು ನೆಕ್ ಸಂಪೂರ್ಣ ಸಹಕಾರ ಮಲ್ಪೇರ ಎಂಕಲ್ನ ನೆಟ್ಟಿ ಇತ್ತಿನಕ್ಲು ಮಾತ ತೊಕ್ಕೊಟ್ಟು ಒಲಪೇಟೆದಕ್ಲು ಒಟ್ಟಿಗೆ ಉಪ್ಪುನಕ್ಲು ಎಂಕ್ಲು ಮಾತೆರ್ಲ ಒಟ್ಟಿಗೆ ಉಳ್ಳ ನಿಕ್ಲು ಇಂಚಿನ ಪನ್ಪಾರ್ ಐತೆ ಬೆರಿಯ ಎಂಕ್ಲು ಉಳ್ಳ ಅವೆಲಕ್ಕನೆ ಚಂದ್ರಣ್ಣನ ಒಂಜಿ ನೇತೃತ್ವಡು ಮಾತ ಆವಡೆ ಸತೀಶ್ ಕರ್ಕೇರೆ ನೆತ್ತ ಅಡಿಟೆ ಬುಲೇನಾರೆ ಇನ್ನು ಯಾರ್ಲ ಒಂಜಿ ಮಲ್ಲ ಒಂಜಿ ನೆಟ್ಟು ಉಳ್ಳೇರಿ ಅಂಚಾದ ಪುನಗ ಆರ್ನಲ ದಲ ನಂಗೆ ಈ ಕ್ಷೇತ್ರಗೂ ದಲ ಕಮ್ಮಿ ಆವಂದು ಅಂಚನೆ ಸುರೇಶ್ ಭಟ್ನಗರ್ ಉಳ್ಳೇರಿ ನಿಕ್ಲು ಧೈರ್ಯೋಡು ಜಪ್ಪುಲೆ ಅಂಡ ನಿಕ್ಲ್ನ ಉಳ್ಳಾಯ್ಡು ಒಗ್ಗಟ್ಟು ಪಾಡು ನಿಕ್ಲ್ನಕ್ಲೇನು ಫಸ್ಟ್ ಸಂಘಟನೆ ಮಲ್ಪಲೆ ಊರ್ದಕ್ಲೇನು ಯಾಪಲ ಸೇರ್ಸವಲೆ ನಮ್ಮ ಉಳ್ಳಾಯ್ಡು ಸಂಘಟನೆ ಐಜಿಂದ ಖಂಡಿತವಾದ ದುಂಬುಪಾಯರ ಭಂಗಾಪುಡು ಪಣೊಂದು ಅವಕಾಶ ಮಲ್ತುಗೊಂಡು ಐದು ಬಕ್ಕ ಕುಡೊಂಜಿ ಅನ್ನು ಪನೋಡುಂದಾಂಡ ಅಯ್ಯಪ್ಪ ವ್ರತದಾರಿ ನಕ್ಲು ಅಯ್ಯಪ್ಪ ವ್ರತದಾರಿ ನಕ್ಲೇನು ತೂಪುನಲ ಒಂಜಿ ಬಾರಿ ಖುಷಿ ಇತ್ತು ಈ ಜಾಗೆಡು ಆ ಒಂಜಿ ಮಾಲೆದ ಪೊರ್ಲೆ ಬೇತೆ ಆ ಮಾಲೆಗೆ ಪೋಪುನ ಸಂಭ್ರಮ ಬೇತೆ ಆ ಮಕರ ಸಂಕ್ರಾಂತಿ ಮುಲ್ಪೊಂಜಿ ಆಪುನ ಗೌಜಿಯೇ ಬೇತೆ ನೀನು ಪೂರ ನಮ್ಮ ಕಲೆ ಒಂದ ಇನ್ನು ನನವರ ನಮ್ಮ ಅಂಚಿನ ನೆನಪು ಆವಡೊಂದು ಪಣೊಂದು ಆ ದೇವರಿಗೆ ಕೈ ಮುಗಿಯೊಂದು ಪಾತೆರ ಅವಕಾಶ ಮಲ್ತು ಕೊರ್ನೆಕ್ ಧನ್ಯವಾದ ಮೊದಲು ಭಗವಾನಣ್ಣ ಒಂಜಿ ಎಡ್ಡೆ ನುಡಿ ಮಾತನ್ನು ಎಂಕ್ಲೆ ಕೊರ್ತಾರ ಬೊಕ್ಕ ಒಂಜಿ ಎಡ್ಡೆ ಒಂಜಿ ತಿಳುವಳಿಕೆ ವಾಕ್ಯನ್ನ ಎಂಕ್ಲಿಗೆ ಕೊರ್ತಾರೆ ಪಾತೆರ ಬಂಡದು ಈರೆಡ ವಿನಂತಿ ಮಂತೊಂದುಲ್ಲೆ ಅಪ್ಪ ಭಗವತಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಾಡ್ತೀನಿ ಅಂಚನೆ ಇನಿ ಲೇಜಿನೆಂಚಿನ ಪುನರ್ನಿರ್ಮಾಣದ ಅಪ್ಪೆ ಮಾರ್ಯಮ್ಮಗಲ ನಮಸ್ಕಾರ ಮಾಡ್ತಂದು ಅಂಚನೆ ಈ
ಜೀರ್ಣೋದ್ಧಾರ ಸಮಿತಿದ ಪದಾಧಿಕಾರಿನಕಲ್ನ ಒಂಜಿ ಸಭೆಟ್ ಎನ್ನ ಆತ್ಮೀಯರಾಯಿನ ಉಳ್ಳಾಳ ಭಗವತ್ ಕ್ಷೇತ್ರದ ಮಾಜಿ ಅಧ್ಯಕ್ಷರಾಯಿನ ಚಂದ್ರ ಸುಲ್ಲಾಲ್ರೆ ಅಂಚನೆ ಸತೀಶ್ ಕರ್ಕರ್ರೆ ಜೀವನ್ ರೇ ದಯಾನಂದ ತೊಕ್ಕೋಟು ಪುರುಷೋತ್ತಮ್ ಗಟ್ಟಿ ಜಯಂತ್ ಕೊಂಡನ ಭಗವಾನ್ ದಾಸ್ ಅಂಚನೆ ಕ್ಷೇತ್ರದ ನಮ್ಮ ಮುಲ್ತ ಪ್ರಮುಖರು ಕಾಪಿಗಾಡ್ದ ಉಮಾಮಹೇಶ್ವರದ ದೇವಸ್ಥಾನದ ಪ್ರಮುಖರು ದೀಕ್ಷಿತ್ ಪೂರೆಲ್ಲ ಉಳ್ಳೇರು ಇನಿ ಎಡ್ಡೆ ಸಂದರ್ಭ ದಾಯಪನ್ನಗ ಇನಿ ಕಾಪುಡು ಮಾರಿಯಮ್ಮ ಕ್ಷೇತ್ರ ಬ್ರಹ್ಮಕಲಶ ಅಪನಂಚಿನ ದಿನಟ್ಟು ಇನಿ ಮಾರಿಯಮ್ಮ ದೇವಸ್ಥಾನದ ಮುಲ್ತ ಅವೇ ರೀತಿದ ಒಂಜಿ ಎಲ್ಯ ಮಟ್ಟಡು ಬ್ರಹ್ಮಕಲಶ ಆವಡು ಪಂಪುನ ಒಂಜಿ ಸಭೆಗೆ ಇನಿ ನಮ್ಮ ನಿಜವಾದ್ಲ ಮಾರಿಯಮ್ಮ ಪಂಪುನ ಒಂಜಿ ಹೂವಪುದ ಕ್ಷೇತ್ರ ಇನಿ ಭಾರಿ ಅಭಿವೃದ್ಧಿ ಆಗ್ತದೆ ಅಂಚಾದ ಪುನಗ ಈ ಕ್ಷೇತ್ರ ಭಾರಿ ದುಂಬು ಎಂಕಲ್ ಭಗವಾನ್ ಪನ್ಲಕ್ಕನೆ ಎಂಕಲ್ ಮುಲ್ತ ಕಾರ್ಯಕ್ರಮ ಎಂಕಲೆ ಈ ಊರುಡು ಈ ತೊಕ್ಕೋಟ್ ಬಾಗಡಿ ದೇವಸ್ಥಾನದ ಒಂಜಿ ಕಾರ್ಯಕ್ರಮ ಇತ್ತುಂಡು ಬಂದಾಂಡ ಅವು ಮಾರಿಯಮ್ಮ ಕ್ಷೇತ್ರ ಮಾತ್ರ ಬೇತ ಊಲ ಇದ್ದಾನೆ ಎಡ್ಡೆ ಗೌಜಿಡ ಅವಂತುಂಡು ಎಡ್ಡೆ ಅಂದು ಇತ್ತುಂಡು ಎಂಕಲ ಹಿರಿಯರಾಯಿನ ಈಶ್ವರುಲ್ಲಾಲ್ನ ನೇತೃತ್ವಡು ಭಾರಿ ಆರೆ ಮೂಲು ದುಂಬು ಪೂರೈಕಲ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಂತಿನ ಭಗವಾನ್ ಪಂಡೇರು ಇತ್ತೆ ಎಂಜಿನ ಪನ್ನಾಗ ಇತ್ತೆ ಆ ದುಂಬುದ ಒಂಜಿ ವೈಭವಲ ಇಂದುಲ ಮರುಕಲಿಸೋಡು ಭಗವಾನ್ ಪನ್ಲೆಕ್ಕನೆ ಮರುಕಲಿಸೋಡು ನಾಂಡ ನಿಖಿಲ್ನ ಈ ಮಾರಿಯಮ್ಮ ಕ್ಷೇತ್ರಕ್ಕೆ ಸಂಬಂಧ ಪಟ್ಟಿನ ಸಮುದಾಯದಕ್ಕಲು ನಿಜವಾದ ಅಕ್ಕಲೇನು ಶುರು ನಿಖಲು ಲೆತ್ತದು ಒಂಜಿ ಮೀಟಿಂಗ್ ಮಾಡ್ತಿದ್ದು ಅಕ್ಕಲೇನು ಪೂರ ಲೆತ್ತದು ಕಾರ್ಯಕ್ರಮ ಮೂಲ ಆನಾಗ ಎಂಕಲ್ಲ ಬತ್ತದು ತೂದು ಪೋವಂತ ನಿಜವಾದ್ಲ ಇತ್ತರ ನೆನಪರ್ಪುನ ಆ ಕೈ ಬುಡ್ದು ತರೆಟ್ ಒಂಜಿ ಕಲಸದ ಇದು ಡ್ಯಾನ್ಸ್ ಮಲ್ಪುನ ಅಂಚಿನ ಒಂಜಿ ಓಲ್ಲ ಮೂಲ ಇಚ್ಚಾಂಡ್ರೆ ಅಂಚಿದ ನಿಕ್ಕಲ ಊರ್ದಕ್ಕಲು ಪೂರ ಬರೋದಿತ್ತೇರು ಪೂರ ಇತ್ತ ನೆನಪು ಮಾತ್ರ ಆಗ್ತದೆ ಎಲ್ಲಂಜಿ ಆನಾಗ ಕೂಡ ಐನ ನಿಕ್ಕಲು ಪೂರ ಮಲ್ಪುನ ಅಂಚಿನ ವ್ಯವಸ್ಥೆ ಎಲ್ಲ ಮಲ್ಪೋಡು ಖಾಲಿ ಎಂಕಲೇನು ಊರ್ದಕ್ಲೇನು ಸೇರಾದು ಮಲ್ಪೋನ್ಲ ಎಂಕಲ್ನ ಏತುಂಡು ಎಂಕಲೆಗ್ಲ ಒಂಜಿ ಪೂರ ಕ್ಷೇತ್ರ ಎಡ್ಲ ಐಟ್ಲೆಂದ ಎಟ್ಲ ಪೂರ ಎಲ್ಲ ಒಪ್ಪುನಾಗ ಎಂಕ್ಲಿ ಆಂಡ ನಿಖಿಲ್ನ ಕ್ಷೇತ್ರಗೆ ದುಂಬು ಬತ್ತದು ನಿಖಿಲು ಪೂರ ಎಲ್ಲ ಐಕ್ ಅಭಿವೃದ್ಧಿಗೆ ಸಹಕಾರ ಸಮರ್ಥನ ಮಾತ್ರ ಎಂಕ್ಲೆಗೆ ನಿಖಿಲೊಟ್ಟಿಗೆ ಕೈ ಜೋಡಿಸಲು ಹೊರತು ನಿಖಿಲಿಜ್ಜಿನ ಎಂಕ್ಲೆಗಿಲ ತೂಪುನ ಅಕ್ಲೆಗಿತ್ತೆ ನಿಖಿಲ್ ಭಗವಾನ್ ಬನ್ಲಕ್ಕ ಇಜ್ಜಿನ ಅಂಡ ಅಕ್ಕಲಿಜ್ಜೇರು ಪನ್ಪುನ ಭಾವನೆ ನನದ ಮೀಟಿಂಗಿಗೆ ಬರ್ರೆ ಬಲ್ಲಿ ನನದ ಮೀಟಿಂಗಿಗೆ ನಿಖಿಲ್ ಪೂರೆಲ್ಲ ಬತ್ತದು ಆಯ್ನಾತ್ ಬೇಗ ಈ ಕಾರ್ಯಕ್ರಮಕ್ಕೆ ಕೈ ಜೋಡಿಸೋಡು ಪಂಡದು ಅಂಚನೆ ಎಂಕಲ್ನ ಪೂರ ಏರಂದೇತ ನೇತೃತ್ವ ವಿಷಯ ಅಕ್ಕಲ್ನ ಪಿರಾವುಡು ಎಂಕಲ್ ಹಿಡ್ದ ಆಪನ ಸಹಕಾರ ಎಂಕಲ್ ಕೊರ್ಪ ಅಂಚನೆ ಎಲ್ಲಂಜಿ ಎಂಕಲ್ನ ಅಪ್ಪೆ ಭಗವತಿನ ಭರಣಿ ಮಹೋತ್ಸವ ಉಂಡು ಆ ಭರಣಿ ಮಹೋತ್ಸವ ಕಾರ್ಯಕ್ರಮಗಳ ಪೂರೆಲ್ಲ ನಿಖಲ್ ಎಂಕಲ್ನ ಪೂರ್ಣ ಸಹಕಾರ ನಿಖಲ್ನ ಕ್ಷೇತ್ರ ಹಿಡ್ದು ನಿಖಲ್ನ ಕ್ಷೇತ್ರಗೆ ಎಂಕಲ್ ಕೊರ್ಪ ಪನ್ಪುನ ಭರವಸೆ ಎಲ್ಲ ಎಂಕಲ್ ಕೊರೊಂದು ಇತ್ತೆ ಎಂಕಲ್ನ ಜಿಲ್ಲಾ ಬಿಜೆಪಿದ ಅಧ್ಯಕ್ಷರಾಯಿನ ಬಾಲಕೃಷ್ಣ ಮಂದಿರದ ಐತ ರೂವಾರಿ ಆಯ್ನ ಸತೀಶ್ ಕುಂಪಾಲ್ ಬೈದೇರು ಅರೆಲ್ಲ ಯಾನು ಪೂರೇರ್ನ ಪುದ ಪರವಾದ ಸ್ವಾಗತ ಮಂತಂದರು ಅಂಚನೆ ಎನ್ನ ದೊಡ್ಡ ಪಾತ್ರೆಲ್ಲ ಯಾನು ಮುಕ್ತಾಯ ಮಾಡ್ತಾರೆ ಮೂರು ಇತ್ತೆ ತನ್ನ ಆರೋಗ್ಯದ ಸಮಸ್ಯೆ ಇತ್ತುಂಡಲ್ಲ ಒಂಜಿ ನಮ್ಮೆಲ್ಲರ ಒಂಜಿ ಪ್ರೀತಿ ವಿಶ್ವಾಸ ಅದು ಬತ್ತಿನ ಸತೀಶ್ ಕುಂಬಲ್ ನಮ್ಮ ದೇವಸ್ಥಾನಕ್ಕೆ ಇತ್ತ ಬೈದೇರು ಆರೆಗ್ ನಮ್ಮ ಆಡಳಿತ ಮುಖ್ಯಸ್ಥರಾದ ಶ್ರೀಯುತ ಟಿ.ಕೆ. ರಾಜಸ್ವಾಮಿಯರು ಆರೆಗ್ ಸ್ವಾಲು ಬಕ್ಕ ಹೂಗುಚ್ಚನಿಯದು ಆರೆಗ್ ಒಂಜಿ ಹೂಗುಚ್ಚದ ಸ್ವಾಗತ ಅನ್ಕೊಡ್ಬಂಡ ಕೇಳಿಲ್ಲ ಜೋರಾದ ಕೈಚರದ ಆರೆಗ್ ಒಂಜಿ ಸ್ವಾಗತ ಅನ್ಕೊಡು ಸಣ್ಣ ರೆಡ್ ಪಾತೆಯರನ್ನು ಕ್ಷೇತ್ರದ ಪರವಾದ ಇರು ಪಾತೆಗಳು ಬಂಡದ ಎರಡನ್ನು ಕೇಳಂದುಲ್ಲ ಗ್ರಾಮದ ಸೋಮನಾಥ ದೇವರನ ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ಅಂಚನೆ ನಿತ್ಯ ನಿರಂತರ ಆರಾಧನೆ ಮಲ್ಪನ ಅಂಚನ ಮಹಾಮಾರಿಯಮ್ಮ ದೇವರನ ಭಕ್ತಿ ಪ್ರಾರ್ಥನೆ ಮಲ್ತೊಂದು ಬಾರಿ ವರ್ಷದಿಂಚ ಇನಿ ಒಂಜಿ ಎಲ್ಲಿಯ ಸಮಾಜ ಆಂಡಲ ಬಾರಿ ಭಕ್ತಿ ಪೂರ್ವಕವಾದ ಸಮಾಜದ ಮಾತು ಜನಕ್ಲೆಲ್ಲ ಅತ್ಯಂತ ಪ್ರೀತಿ ವಿಶ್ವಾಸದ ಒಟ್ಟಿಗೆ ಈ ಊರುಡು ಸಮಾಜ ಮುಖ್ಯಾದಿ ಕೆಲಸ ಮಲ್ಪನ ಒಟ್ಟಿಗೆ ಈ ಧಾರ್ಮಿಕ ದೇವಸ್ಥಾನ ಬಾರಿ ಪೊರ್ಲುಡು ನಡಪವನ್ನು ಬೈದಿನ ಶುರು ನೇತ ಹಿರಿಯಕ್ಲೆಗೆ ಶುರುಕಾದ ಅತ್ಯಂತ ಗೌರವಪೂರ್ವಕವಾದ ಧನ್ಯವಾದ ಸಲ್ಲಿಸಾದ ಈ ಒಂಜಿ ವೇದಿಕೆ ನಂಚಿನ ನಮ್ಮ ಮಾಧ್ಯಮ ಆತ್ಮೀಯರಾಯನಂಚಿನ ಹಿರಿಯರಂಚಿನ ಚಂದ್ರಾಜ್ ಸುಳ್ಳಾಲ್ರು ನಮ್ಮ ಸುರೇಶ್ ಭಟ್ನಗರ ಅಂಚನೆ ಸತೀಶ್ ಕರ್ಕೇರ್ ಜೀವನ್ರು ದಯಾನಂದರ್ ಪುರುಷೋತ್ತಮನ್ನೆ ಜಯಂತ್ ಭಗವಾನ್ರು ಅಂಚನೆ ದೀಕ್ಷಿತ್ ಗಣೇಶ್
ಬೊಕ್ಕ ಮಾಣಿಕ್ಯನ್ನೆ ನಟರಾಜರು ಸೇರಿದ ಮಾತ ಹಿರಿಯಕ್ಲೆ ದೇವಸ್ಥಾನ ಇನ್ನಿತ ದಿನಕ್ಕೆ ಯೋಚನೆ ಮಲ್ತಂದಾಂಡ ಇಡೀ ನಮ್ಮ ಜಿಲ್ಲೆಡು ಒಂಜಿ ದಿನವಲ್ಲ ಒಂಜಿ 10 ಲೆಕ್ಕ ಬ್ರಹ್ಮಕಲಶೋತ್ಸವ ವ್ಯಾಪಕ ಆವೊಂದುಂಡು. ಇನಿ ಮಾರಿಯಮ್ಮ ನಮ್ಮ ಕಾಪುದ ದೇವಸ್ಥಾನದ ಅತ್ಯಂತ ವಿಜೃಂಭಣೆ ಆಪನ ಒಟ್ಟಿಗೆ ಅಲ್ಪ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಆವೊಂದುಂಡು. ಈ ಬ್ರಹ್ಮಕಲಶೋತ್ಸವ ಬಂದಾಗ ಆ ದೇವಸ್ಥಾನ ಆ ಊರದ ಪೂರ ಅಭಿವೃದ್ಧಿ ಇಲ್ಲ ಅಂಚೆನೆ ಆವೊಂದು ಪೂನು ಅಂಚ ಅದು ಒಂಜಿ ದೇವಸ್ಥಾನ ಆರಾಧನೆದ ಕ್ಷೇತ್ರ ಎಂಚ ನಂಗೆ ಭಕ್ತಿದ ಕ್ಷೇತ್ರ ಎಂಚನ ಐತ ಮುಖಾಂತರ ಸುತ್ತಮುತ್ತ ಊರುಲ ಅಂಚೆನೆ ಅಭಿವೃದ್ಧಿಲ ಆಪುನ ನಮ್ಮ ಮಾತೆಲ್ಲ ತೂವೊಂದುಲ್ಲ. ಇನಿ ಮುಲ್ಪ ಈ ಜಾಗಲ ಆರಾಧನೆ ಮಲ್ಪನ ಜಾಗನ ಜೀರ್ಣೋದ್ಧಾರ ಮಲ್ಪಡುವ ಅನ್ಪನ ಸಂಕಲ್ಪದೊಟ್ಟಿಗೆ ನಿಕ್ಲು ಮಾತೆಲ್ಲ ಒಂಜಿ ಯೋಚನೆ ಮಂತದ್ದು ಜೈದಾರೆ. ಈ ದೇವರನ ಕೆಲಸ ನಮ್ಮ ಖಂಡಿತ ದೇವರನ ಕೆಲಸ ಮಂತಂದ ಮಾತ್ರ ಸಮಾಜದ ನಮ್ಮ ಮಾತೆರ್ನೆಲ್ಲ ಒಟ್ಟಿಗೆ ಬದುಕೆರೆಗೆ ನಂಗೆ ದೇವರನ ಅನುಗ್ರಹ ತಿಕ್ಕುನು. ಆ ಹಿನ್ನೆಲೆಡು ಈ ಒಂಜಿ ದೇವಸ್ಥಾನದ ಜೀರ್ಣೋದ್ಧಾರದ ಕೆಲಸ ಕಾರ್ಯಡು ಆ ರೀತಿದ ಸಹಕಾರ ಸಹಾಯ ಪೂರ ಊರ್ದ ಪರ ಊರ್ದ ಮಾತು ಜನಕಲ್ನ ಸಹಕಾರ ದೆತೊನೊಡ ಐದೊಟ್ಟಿಗೆ ಎಲ್ಲ ನಿಖಲ್ನಾಯ ಅದು ಒರಿಯಾದ ನಿಖಲ್ನೊಟ್ಟಿಗೆ ನಿರಂತರವಾದ ಈ ಒಂದು ಕೆಲಸ ಕಾರ್ಯದೊಟ್ಟಿಗೆ ಕೆಲಸ ಮಲ್ಪರೆ ಆ ದೇವರ ನಂಗೆ ಮಾತೆರೆಗಳ ಶಕ್ತಿ ಕೊರಡಂದ ದೇವರ ಪ್ರಾರ್ಥನೆ ಮಲ್ತೊಂದು ಈ ಜೀರ್ಣೋದ್ಧಾರ ಕಾರ್ಯ ಬಾರಿ ಪೊರ್ಲುಡು ನಡಪಾಡು ಐತೊಟ್ಟಿಗೆ ನಮ್ಮ ಬ್ರಹ್ಮಕಲಶೋತ್ಸವ ತುಂಬ ಗಾಪನ ಬ್ರಹ್ಮಕಲಶೋತ್ಸವ ಇಡೀ ಊರ್ದ ಮಾತ ಜನಕಲ್ನೆಲ್ಲ ಸೇರಿಗೆಡೆ ಬಾರಿ ಪೊರ್ಲುಡು ನಡಪನೇಕ ನಂಗೆ ಮಾತಿರ್ಲ ಸಹಕಾರ ಕೊರ್ಪನ ರೀತಿಡು ನಮ್ಮದ ಆಪನ ಪೂರ ಸಹಕಾರ ಕೆಲಸ ಕಾರ್ಯ ಮಲ್ಪುಗಾಂಧಿ ಈ ಸಂದರ್ಭದ ಪನೊಂದು ನಾನು ವೈಯಕ್ತಿಕವಾದ ಪೂರ್ಣ ಪ್ರಮಾಣದ ಹೆಂಗ ಬೇರೆ ಜೀವನ್ ಬಂದಿತ್ತೇರು ನಟರಾಜರು ನಕ್ಲು ಬರ್ಪೇರು ಇಡೀ ನಿಕ್ಲು ಫ್ಯಾಮಿಲಿ ಇಲ್ಲಡೆ ಒಯ್ದಾರು ಪೂರೆಲ್ಲ ಯಾನು ಈತ್ ಜನ ಬರ ಬ್ರಹ್ಮಕಲಶೋತ್ಸವಕ್ಕೂ ಬರ್ಪುನ ಯಾನು ಹೆಂಚಿನ ರಾಯಣ್ಣಿ ಆಂಜೋಲು ಪುಂಜೋಲು ಪೂರ ಜೋಕುಲು ಪೂರ ಬರ್ಪುನ ತೂನಗ ನಿಕ್ಲೆಗೆ ಉಪ್ಪುನಂಚಿನ ಆ ಪ್ರೀತಿ ಖಂಡಿತ ಆ ಪ್ರೀತಿಗೆ ಚ್ಯುತಿ ಬರಂದನ ರೀತಿಡು ನಡತೊನ್ನ ಎನ್ನಲ ಜವಾಬ್ದಾರಿ ಖಂಡಿತವಾದ ಬಾರಿ ಪೊರ್ಲುಡು ನೇತೊಟ್ಟಿಗೆ ಭಾಗವಹಿಸ್ಯಾರೆ ಸುರುಕಾದ ದೇವರೇ ಹೆಂಗೆ ಶಕ್ತಿ ಕೊರಡು ಐತೊಟ್ಟಿಗೆ ನಮ್ಮ ಪೂರ್ಣ ಪ್ರಮಾಣದ ನಿಕ್ಲೊಟ್ಟಿಗೆ ಮಾತೆರನೊಟ್ಟಿಗೆ ಕೆಲಸ ಮಲ್ಪ ಪನ್ಪುನ ಪಾತೆರನ್ನು ಪನೊಂದು ಇನ್ನಿಡ್ದು ಬೊಕ್ಕ ನಿಕ್ಲು ಯಾಪ ಎಂಚಿನ ಸಂದರ್ಭ ಪನ್ಪರ್ ನಟರಾಜರೇ ಬೊಕ್ಕ ನಮ್ಮ ಹಿರಿಯಕ್ಲೆ ನಿಕ್ಲು ಮಾತೆಲ್ಲ ಪನ್ಪರ ಐತೊಟ್ಟಿಗೆ ನಾನು ಕೆಲಸ ಮಲ್ಪ ಪನೊಂದು ಅವಕಾಶ ಕೊಟ್ಟು ನಿಕ್ಲು ಮಾತೆರೆಲ್ಲ ಧನ್ಯವಾದ ಸಲ್ಲಿಸದೆ ಎನ್ನ ಪಾತ್ರ ನಮ್ಮ ಜಯಂತ್ ಕೊಂಡನೇರು ಒಂಜಿ ಎರಡು ನುಡಿ ಮುಕ್ತೂನು ಪನ್ನೊಂದು ಬಂಡದು ಏನೊಂದಿಲ್ಲ ಒಂಜಿ ನಮ್ಮ ಜಿಲ್ಲಾಧ್ಯಕ್ಷರ ಉಪನಿನ ಹತ್ರ ಈ ಒಂಜಿ ದೇವಸ್ಥಾನದ ನನ್ನ ದುಂಬು ನಡುಪಂಚಿನ ಜೀರ್ಣೋದ್ಧಾರದ ಕೆಲಸ ಎಲ್ಲಂಜಿ 6 ತಾರೀಕಿಗೆ ಬಾಲಾಲಯ ಪ್ರತಿಷ್ಠಾಪನೆ ಆಪುಂಡು. ಬಾಲಾಲಯ ಪ್ರತಿಷ್ಠಾಪನೆ ಆಗಿ ಬೊಕ್ಕ ಜೀರ್ಣೋದ್ಧಾರದ ಕಾರ್ಯ ಐತೆ ಅಲ್ಪ ಗರ್ಭಗುಡಿತ ಒಂದೆತ್ತದು ಹೊಸತಾಯಿನಂಚಿನ ಗರ್ಭಗುಡಿ ರಚನೆದ ಬಗ್ಗೆ ಜೀರ್ಣೋದ್ಧಾರ ಕಾರ್ಯ ಬೊಕ್ಕ ಬೆತೆ ಅಭಿವೃದ್ಧಿ ಕಾರ್ಯಗಳು ನಡಪುಂಡು ಅಂಚದ ಪುನಗ ಇಂಜಿ ಈ ಒಂಜಿ ನಮ್ಮ ಸುರೇಶ್ ಪಟ್ನಗರ್ಲೇರು ಸಸ್ತನಲ್ಲೇರು ರಡ್ಡು ನೆಟ್ ಒಂದು ರಾಜಕೀಯ ಅಂದತ್ತು ನಮಕ್ ಸರ್ಕಾರ ತಿಕ್ಕುನಂಚಿನ ಅನುಕೂಲನ ಈ ಒಂಜಿ ದೇವಸ್ಥಾನ ನಿಕ್ಲು ದಯಮಂತ 20 ಕರೋಡು ಬಂದಲ್ಲ ನಿಕ್ಲ ಈ ಸಂದರ್ಭದ ವಿನಂತಿ ಮಂತದಿಲ್ಲ ಧಾರ್ಮಿಕ ಪರಿಷತ್ತದ ಸದಸ್ಯರಲ್ಲ ಅದು ಐತ ಮುಖಾಂತರವಾದಲ್ಲ ತಿಕ್ಕುನಂಚಿನ ಅದನ್ನೆಲ್ಲ ಅನುದಾನ ತಿಕ್ಕುನ ಒಂದಿರಲ್ಲ ಮಂತ್ ಕರೋಡು ವಿನಂತಿ ಬಂತಲ್ಲ ಅವೆಲ್ಲಕ್ಕೆ ಸಸ್ಯನಲ್ಲ ಅಂಚಿನ ಅನುದಾನ ನೆಕ್ಕೊಂಚೂರು ಸಹಕಾರ ಕೊರ್ಪನ ರೀತಿ ನಿಕ್ಲ ಕೆಲಸ ಕಾರ್ಯ ಮನ್ಪಡುವ ಈ ಸಂದರ್ಭ ವಿನಂತಿ ಬಂತಂದು ಎಂಪಿನ ಸಂಸದನ ಅದು ಪತ್ತನ ಬೇತೆ ರೀತಿಯ ಸಹಕಾರ ಕೊಡೋದು ವಿನಂತಿ ಬಂತದಲ್ಲ ಅವೆಲ್ಲಕ್ಕನೆ ನನ್ನ ದುಂಬುಗು ಮತ್ತೆ ಭಗವಾನ್ನ ಪಂಡೇರು ಅವೆಲ್ಲಕ್ಕನೆ ನಮ್ಮ ಸುರೇಶನೆಲ್ಲ ಪಂಡೇರು ಇಂದು ಖಾಲಿ ಎಂಕಲ್ ಬತ್ತದ ಮುಲ್ಪ ಸೇರ್ದು ಕುಲ್ಲ ಯಾವ ಇಕ್ಲ ಸಮಾಜದ ಕ್ಲೀನ್ ಮಾತ್ರ ಇಲ್ಲಿ ಇಲ್ಲಾಗಬಹುದು ಎಂಚ ಇತ್ತೆ ನಮ್ಮ ಇಲ್ಲಾಗ ಬತ್ತದ ಸಸನಡಗ ಯೋಜನ ಬತ್ತಿತ್ತು ಇನ್ನಿಲ್ಲ ಜನ ಬತ್ತಿತ್ತೀರು ಪೂರ ಚಂದ್ರನಾಡಿ ಪೂರ ಮಸ್ತ್ ಜನ ಬತ್ತದ ಪೂರ ಬೈದೇರು ಅಂಚನೆ ಈ ಒಂಜಿ ದೇವಸ್ಥಾನಕ್ಕೆ ಸಂಬಂಧಪಟ್ಟಂಚಿನ ಇಕ್ಲ ಸಮಾಜದ ಏತ್ ಇಲ್ಲುಂಡ ಮುಲ್ಪ ಪೂರ ಒಟ್ಟು ಸೇರ್ಪಾದು ಕುಡೋರ ಬಾಲಾಲಯ ಪ್ರತಿಷ್ಠಾಪನೆ ಆಯಿ ಬೊಕ್ಕ ಪಿರೋರ ನಿಕ್ಲು ಮಲ್ಲ ಮಟ್ಟಡು ಪೂರ ಒಟ್ಟು ಸೇರ್ಪಾದು ಸಭೆನ ಮಂಪುಡು ಐದು ಬೊಕ್ಕ ಜೀರ್ಣೋದ್ಧಾರ ಕೆಲಸಕ್ಕೆ ವೇಗ ತಿಕ್ಕುನಂಚಿ ರೀತಿ ನಮ್ಮ ಮಂಪುಡು ನಮ್ಮ ಊರದಕ್ಕಲ್ಲಿ ಖಂಡಿತ ಅದ್ಲ ಬರ್ಪ ಆಯ್ತು ಒಟ್ಟಿಗೆ ಪೂರ ಒಟ್ಟಿಗೆ ಸೇರ್ನ ಮಾತ್ರ ಬೇಲೆ ಕೊಂಡಿ ಅದು ಆಯಾರ ಸಾಧ್ಯ ಉಂಟು ಯಾಕೋಸ್ಕರ ನಿಕ್ಲು ಅವನಿ ಕೆಲಸ ತುಂಬುದ ಮನ್ಪಡು ವಿನಂತಿ ಅಂತ ದಾಗ ದಿನ ಮಲ್ಲೆತ್ತ ಯಾಪ ದಿನ ಒಂದಿತ್ತುಲೆ ಇನ್ನಿತ್ತ ದಿನ ನಿಜವಾದ ಸರಿ ದಯ ಬಂಡಿ ಇನಿ ಪಿಲಾರ ಜಾತ್ರೆ ಬೊಕ್ಕ ಮಸ್ತ್ ಕಾರ್ಯಕ್ರಮ ಉಪ್ಪನದ ಹತ್ರ ಆನ್ಲ ಬಾಲಾಲಯ ಪ್ರತಿಷ್ಠಾಪನೆ ದೃಷ್ಟಿ ಇನ್ನೇನು ದೀತಾರೆ ನಾನೊಂಜಿ ದಿನ ಅನುಕೂಲ ಆಗುದು ಪೂರ ತಿಕ್ಕುಲ ರೀತಿ ಒಂಜಿ ಓ ಮದಿಮೆ ಒಬ್ಬರ ಇಜ್ಜಾನ ದಿನ ದಿದ್ದು
ನನಾತ್ಗೆ ನಮ್ಮ ನೆರೆಯ ಆಯ್ನ ಶ್ರೀಯುತ ಸತೀಶ್ ಕರ್ಕೇರ್ ಒಂಜಿ ರೆಡ್ ಪಾತೆರಡು ಬಣ್ಣದ ಕೇನೊಂದುಲ್ಲೆ ದೇವಸ್ಥಾನ ತೊಕೋಟು ಯಾನು ಮುಲ್ಪ ಪುಟ್ಟಿ ಬಲತ್ತಿನ ನೆತ್ತ ಸಂಪೂರ್ಣ ಮಾಹಿತಿ ಕೊಂಡು ಇನಿ ಒಂಜಿ ಜೀರ್ಣೋದ್ಧಾರದ ಒಂಜಿ ಮನ್ಪುಣ ವಿಷಯದ ಬಗ್ಗೆ ಪೂರ್ವಭಾವಿ ನಮ್ಮ ಪೂರ ಸೇರಿದ ವೇದಿಕೆ ನಮ್ಮ ಜಿಲ್ಲಾ ಅಧ್ಯಕ್ಷರಾಯಿನ ಸತೀಶನ್ ಉಲ್ಲೇರು ಅಂಚನೆ ಸುರೇಶ್ ಭಟ್ನಗರ್ ಉಲ್ಲೇರು ಚಂದ್ರರಾಜ್ ಸುಲ್ಲಾಲ್ ಉಲ್ಲೇರು ಮಿತ್ರೆ ಜೀವನ್ ಕುಮಾರ್ ಉಲ್ಲೇರು ಅಂಚನೆ ದಯಾನಂದ್ ಕುಮಾರ್ ಅಂಚನೆ ಪುರುಷನ್ನೆ ಜಯಂತ್ ಕೊಂಡನ ಭಗವಾನ್ ದಾಸರಿ ದೀಕ್ಷಿತ್ ಗಣೇಶ್ ಕಾಪಿಕಾಡು ಮಾಣಿಕ್ಯ ಅನ್ನೆ ನೆತ್ತ ಮುತುವರ್ಜಿ ವಹಿಸಿನ ನಟರಾಜ್ ಅಂಚನೆ ಹಿರಿಯರಾಯಿನ ರಾಜು ಚೆಟ್ಟಿಯಾರ್ ಮುಕ್ಳು ಮಾತೇರ ಸಮ್ಮುಖಾಡು ಅಂಚನೆ ನಮ್ಮ ನಿರಕರದಾಗ ಪೂರ ಬೈದ ಇಂಗ್ಲ ಕರ್ಕೇರ ಕಂಪೌಂಡಗಳು ಪೂರ ಒಲ್ಲೇರು ಶಿವರಾಜ್ ಕರ್ಕೇರ ಪ್ರವೀಣ್ ಅನ್ನೆ ಪೂರ ಒಲ್ಲೇರು ಅಂಚ ಎಂಕ್ ತೋಜುತ್ತೆ ಭಗವಾನ್ ಬನ್ಲಕನೆ ನಿಖಿಲ ಜನಸಂಖ್ಯೆ ಕಮ್ಮಿ ಆತನ ಮಸ್ತ್ ಕಮ್ಮಿ ಆತನ ನಟರಾಜ್ ದಯಪಂಡ ಒಂದೊಂಜಿ ಮಲ್ಲ ಮಠದ ನಮ್ಮ ಮನ್ಪುವ ದಯಪಂಡ ಸುಮಾರು ಎಂಕೆ 5 ವರ್ಷ ಪ್ರಾಯ ಯಾ ಪುಟ್ಟಿನ ತುಂಬೆ ಮೂಲ ದೇವಸ್ಥಾನ ಇತ್ತು ನಾನು ಇಲ್ಲಿ ಇರ್ತಿದ್ದ ಈ ದೇವಸ್ಥಾನ ಶುಕ್ರವಾರ ರಾತ್ರಿ ಮುಲ್ಪ ಪೂಜೆ ಆದ್ರೆ ಮುಲ್ತಾನೆ ಒಂಜಿ ಪ್ರಸಾದ ಕಾತೊಂದು ಹೆಂಗಿಲ್ ಆ ಒಂಜಿ ವಿಜೃಂಭಣೆ ಮುಲ್ಪ ಶುಕ್ರವಾರ ರಾತ್ರಿ ನಡ್ತೊಂತರು ಅಂಚನೆ ನಮ್ಮ ಜಾತ್ರೆ ಬಂದಾಗ ಈ ನಟರಾಜನ ಪೊಪ್ಪ ಡುಬಾಡುಪ್ಪು ನಾನು ವೇನಾಣ್ಣೆ 6 ಬತ್ತೇಡ ಈ ಜಾತ್ರೆಗೆ ಬಾರಿ ಗೌಜ ಅವಂತು ನಂಚ ಎಂಕಿಲ್ಕೇನು ಅಂತ ನಟರಾಜನಪುರ ಭಾಗ್ಯರಾಜ್ ಮುಕ್ಕಲು ವೇನಲ್ಲೇ ಬರ್ಪೇರ ಆತು ಗೌಜಿನ ಈ ಜಾತ್ರೆ ಪುರ ಅವಂತಂದು ಕಾಲಕ್ರಮೇಣ ಇತ್ತೊಂಜಿ ಯಾಂತೂರಿನ ಮಟ್ಟಗೊಂಜಿ 10-16 ವರ್ಷ ಆಂಡ 16 ವರ್ಷ ಶ್ರೀ ನಿಷಿದ್ದಾದನ ಒಂಜಿ ಅಡಚಣೆ ಆತು ತಾಂಬೂಲ ಪ್ರಶ್ನೆಲ್ಲ ನಿಗಲ್ ದೀತ ಅಂಚಾದ ತುಂಬತ್ತ ಒಂದು ಜೀರ್ಣೋದ್ಧಾರ ಆವಡೆ ನಿಕ್ ಮಾತೇರ್ಲ ನಮ್ಮ ಹಿರಿಯಕಲ್ ಮಾತೇರ್ಲ ಸಹಕಾರವಲ್ಲ ಯಾನ್ಲ ಅಂಚನೆ ನಿಕ್ಲಿಗೆ ಸಹಕಾರ ಒಪ್ಪುವ ಖಂಡಿತ ಐತೊಟ್ಟಿಗೆ ಎಲ್ಲಂಜಿ ನಮ್ಮ ಜೀರ್ಣೋದ್ಧಾರದ ನಿಕ್ಲು ಜೀವನ್ ಪಲ್ಲಕನೆ ಮಾತ ಸಭೆ ನಿಕ್ಲ ಪೂರ ಚಿಟ್ಟಿಯಾರು ನಿಕ್ಲ ಎದ್ದು ಒರ್ಮ ಕುಂದುಂಡದ ನಿಕ್ಲ ಮಾತೇರ್ಲ ಕೂಡ್ದು ಒಂಜಿ 300-400 ಜನ ಬದ್ದು ಸೇವ್ರ ಒಂಜಿ ಸಭೆ ಮನ್ಪಲೆ ಎಂಕ್ಲು ಮಾತೇರ್ಲ ಖಂಡಿತವಾದ ಬರ್ಪ ನಿಕ್ಲೆ ಸಹಕಾರ ಖಂಡಿತವಾದ ಬರ್ಪ ಅಪ್ಪೆ ಮಾರಿಯಮ್ಮ ದೇವಸ್ಥಾನದ ಮಾತೆ ಭಕ್ತರಿಗೂ ಎಡ್ಡಪ್ಪ ಮನ್ಪಾಡು ಬಂದು ರೆಡ್ಡಿ ಪಾತ್ರ ಒಗ್ಗೂಡ್ರೆ ಎಂಗಲ್ ಮನ್ಪ ಐನು ಖಂಡಿತವಾದ ಐನು ಮನ್ಪ ನನಾತ್ ಏನನ್ ತೊಕ್ಕೋಟು ಆರೊಂಜಿ ರಡ್ಡು ನುಡಿ ಮುತ್ತುನು ಪನೋಡು ಬಂಡದು ಅರಡ ಎಂಗಲಿಕ್ಕೆ ಏನೊಂದಿಲ್ಲ ಒಂದು ಅಂಚನೆ ಸ್ಥಳ ದೇವರೈನ ಮಾರಿಯಮ್ಮ ದೇವರಿಗಳ ಕಮ್ಮಿಗೆ ಒಂದು ವೇದಿಕೆತ್ತಿನ ಮಾತಾ ಗಣ್ಯರ ಸೇರ್ದಿನ ಮಾತಾ ಊರ್ದ ಭಕ್ತಾದಿಲೆ ಇನ್ನೊಂಜಿ ವಿಶೇಷ ದಿನ ದಾದಪಣ್ಣಗ ಮಲ್ಲಮಲ್ಲ ದೇವಸ್ಥಾನದ ಬ್ರಹ್ಮಕಲಶಾನಗ ಮತ ಮಲ್ಲಮಲ್ಲ ಜನಕುಲ್ ಮತ ಬರ್ಪೇರು ಸಹಜ ಅಣ್ಣ ಇದೊಟ್ಟಿಗೆ ಮಸ್ತ್ ಜನ ಎಲ್ಲ ಸೇರುವೇರು ಅಣ್ಣ ಇನಿ ನಮ್ಮೊಂಜಿ ಎಲ್ಲಿಯ ಸಮಾಜದ ಒಂಜಿ ಬ್ರಹ್ಮಕಲಶಾನಗ ಇನ್ನು ಐತೊಟ್ಟಿಗೆ ಎಂಕ್ಲೆಗಳ ಒಂಜಿ ಅವಕಾಶ ತಿಕ್ಕದಿನ ಎಂಗ್ಲ ಪುಣ್ಯ ದಯಪಣ್ಣಗ ಚಂದ್ರಣ್ಣೆ ಯಥೋ ಮಲಮಲ್ಲ ದೇವಸ್ಥಾನದ ಅಧ್ಯಕ್ಷ ವಹಿಸಿದ ಬ್ರಹ್ಮಕಲಶ ಮಂತಿನಾರು ಅಂಚನೆ ಸತೀಶ್ ಕುಂಪಲ ಆರ್ಲಂಚನೆ ಮಲಮಲ್ಲ ದೇವಸ್ಥಾನದ ಅಧ್ಯಕ್ಷ ವಹಿಸಿದ ಬ್ರಹ್ಮಕಲಶ ಬೇಲೆ ಮಂತಿನಾರು ಅವೇ ಲೆಕ್ಕನೆ ಶುರಶೇನೆಲ್ಲ ಮಲಮಲ್ಲ ದೇವಸ್ಥಾನದ ಬ್ರಹ್ಮಕಲಶ ಅಧ್ಯಕ್ಷರ ನೇತೃತ್ವ ವಹಿಸಿದ ಬೇಲೆ ಮಂತಿನಾಗಲ್ಲ ಇನ್ನು ಐತೊಟ್ಟಿಗೆ ದಯಪಣ್ಣಗ ಇನಿ ನಮ್ಮ ಮರಿಯಮ್ಮ ದೇವಸ್ಥಾನದಲ್ಲ ಇನಿ ಒಟ್ಟಿಗೆ ಮಾತಿರಲ್ಲ ಉಪ್ಪಿನ ತೊಟ್ಟಿಗೆ ಎಂಕಲ್ಲ ಒಟ್ಟಿಗೆ ಐತೊಟ್ಟಿಗೆ ಉಪ್ಪುನ ಎಂಕಲ್ ಒಂಜಿ ಭಾಗ್ಯ ದಯಪಣ್ಣಗ ಮಲಮಲ್ಲ ದೇವಸ್ಥಾನ ಮತ್ತ ಮಸ್ತ್ ಭಾಗ್ಯ ಎಲ್ಲ ತಿಕ್ಕೊಂಡು ಮಾತಾಡಲು ಉಪ್ಪೇರು ಅಂಡ ನಮ್ಮ ಇಂಚಿನ ದೇವಸ್ಥಾನ ನಮ್ಮಲ ಒಂಜಿ ಸೇವೆ ಮಂತನಂಡ ಅವು ದೇವರಿಗೆ ಬಾರಿ ಬೇಗ ನಮ್ಮ ಐಕ್ ಪ್ರೀತತ್ತಾರಪ್ಪ ಐಗೋಸ್ಕರ ಯಾನ್ ನೆತ್ತ ಬಗ್ಗೆ ಜಾಸ್ತಿ ಪಾತಿರೋ ದಯಪನ ಭಗವನ್ನೇ ಮಸ್ತ್ ಪಾತಿರಿ ಮುಲ್ತ ಇಡೀ ಜಾತ್ರಾ ಮಹೋತ್ಸವ ಬೇತೆ ಬೇತೆ ವಿಷಯದ ಬಗ್ಗೆ ಒಟ್ಟು ಈ ಕಾರ್ಯಕ್ರಮಡು ಎಂಕಲ ಒಂಜಿ ದೇವರನ ಸೇವೆ ಮಂಪರ ಅವಕಾಶ ಮತ್ತು ಕೊರ್ನೆಕ ನಿಕ್ಲೆ ಮಾತಾಡಿಗಳ ಒಂಜಿ ವಂದನೆ ಮಂತ ಒಂದು ಏನಾದ್ರು ಪಾತ್ರ ಉಂಟ. ನಮಸ್ಕಾರ ಮಾತಿರಗಳ ನಮ್ಮ ಮುಂಚಿನ ಅಂಚಿನ ದೇವರಿಗೆ ಪೂರ ನಮ್ಮ ಅಡ್ಡ ಬರೊಂದು ಈ ವೇದಿಕೆ ಇಡ್ತಿನ ಗಣ್ಯಾತಿ ಗಣ್ಯರೆಗ್ಲ ಅಂಚನೆ ಎದುಡಿತಿನ ಅಪ್ಪನ ಭಕ್ತರೆಗ್ಲ ಶ್ರೀ ಜೈವೀರ ಮತ್ತು ವ್ಯಾಯಾಮ ಶಾರದ ಪರವಾದ ಸೋಲ್ಮೇಲಿನ ಸಂದಾಯತ ಮಂತಂದುಲ್ಲ ಈ ಕ್ಷೇತ್ರದ ಆನಿದ ಕಾಲದ ವೈಭವ ಜಾತ್ರದ ವೈಭವವನ್ನು ಕಣ್ಣು ಕಟ್ಲಕ್ಕ ಪಂಡದ ನಮ್ಮ ಎಷ್ಟೋ ವರ್ಷದ ತೀರ್ಥಕ್ಕೆ ಜಾರದ ಬಡಿಯರು ನಮ್ಮ ಭಗವನರಿಗೆ ಈ ಲೆಕ್ಕೊಡ ಅಭಿನಂದನೆ ಅಂಚನೆ ಜೀರ್ಣೋದ್ಧಾರ
ಈ ಸಮಿತಿದಕ್ಲೆ ಜೀರ್ಣೋದ್ಧಾರ ಮನ್ಪೆರ ಬಿದ್ದಾಡ್ದೇರು ಅಂಡ ಇವತ್ತು ಒಂಜಿ ಕಷ್ಟದ ಕೆಲಸವು ಅಂಡಲ ವೇದಿಕೆ ಹಿಡಿಗಿತ್ತಿನ ಗಣ್ಯಾತಿ ಗಣ್ಯರು ಅಂತುನಾಗ ಅವು ಕಷ್ಟ ಒಂದು ಬಾರಿ ಒಂದು ಸುಲಭ ಆ ಒಂದು ಪೋ ಪಂಡದ ಒಂಜಿ ನಿರೀಕ್ಷೆ ದೇವೊಂದು ಅಕ್ಲೊಟ್ಟಿಗೆ ನಮ್ಮಲ್ಲಿ ಮಾತಿರ್ಲ ಕೈ ಜೋಡಿಸಾಗ ಪಂಡದ ಈ ಅಪ್ಪನ ಒಂಜಿ ಜೀರ್ಣೋದ್ಧಾರದ ಕೆಲಸ ಯಶಸ್ವಿಯಾದ ನೆರವೇರಡು ಅಪ್ಪನ ಕೃಪಕಟಾಕ್ಷ ಪೂರೈರೆಗ್ಲ ನಮ್ಮ ಮಿತ್ತು ಉಪ್ಪಾಡು ಪಂಡದ್ದು ಪಾತ್ರ ಅವಕಾಶ ಕೊರ್ನಕ್ಕೆ ವಂದನೆ ಸಲ್ಲಿಸವೆ. ನಮಸ್ಕಾರ. ಪ್ರಾರ್ಥನೆ ಮಂತೊಂದು ಸಾನ್ನಿಧ್ಯ ದೇವರನ್ನ ಮರಿಯಮ್ಮನ ಮನಸಾರೆ ಪ್ರಾರ್ಥನೆ ಮಂದೋಣ. ಇನಿ ಮರಿಯಮ್ಮ ದೇವಸ್ಥಾನದ ಭಗವಾನ ಪಂಡೇರು ದಯಮಾನಗೆ ಕಾಪಿಗಡಗಲ ಮರ್ಯ ಮನಸ್ಸು ಬಾರಿ ನಂಟು ದಯಮಾನಗ ಮಾಣಿಕಣ್ಣಗಳ ಫ್ಯಾಮಿಲಿ ಎಂಗಳು ಬರೋಯ್ತಾಪ ರಾಜಣ್ಣ ನೆನಪಾಪನಿಗೆ ರಾಜೇಂದ್ರನ ಈ ಭಾಗದೊಂದು ಈ ಒಂದು ಧಾರ್ಮಿಕದ ನೆಟ್ಟು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬಾರಿ ಒಂದು ಪುಗರ್ ಬೆಳೆತನ ಸಂದು ಮೂಲು ಭಗವಾನ್ ನೆನಪು ಬೇರೆ ನಮ್ಮ ಸಂಜೀವ ನಾಯಕರ್ಲ ಗಂಧದ ಒಂದು 6 10 ವ್ಯಾಪಾರ ಮೂಲ ಪನ್ಬೇಕು ಚಂದ ಎಂಗ್ಲು ಇಲ್ಲೇ ಸಂಜೀವ ನಾಯಕರ ಇನ್ಸ್ಪೆಕ್ಟರ್ ಅದು 6 13 ಸಂಗೀತ ರಸ ಮಂಜೇರಿ ಬಂಡ ಈ ಭಾಗದ ಬಾರಿ ಒಂಜಿ ಪೊರ್ಲುಡುವಂತಿನ ಒಂಜಿ ಸಂಸ್ಥೆ ಮೂಲ ಅಪ್ಪಗ ಆ ನೆಟ್ಟು ಈ ಸಮುದಾಯದ ಒಂದು ನೆಟ್ಟು ದೇವಸ್ಥಾನ ನನಗೆ ಒಂದು ದೇವಸ್ಥಾನದ ಜೀರ್ಣೋದ್ಧಾರ ಮನ್ಪಣ ಬಾರಿ ಚಂದ ಅನ್ನೋದೇ ನಮಗೆ ಎಂಕ್ಲಿ ಉಮಾಮಹೇಶ್ವರದ ಅನುಭವ ದೇವಸ್ಥಾನ ಪುನರ್ನಿರ್ಮಾಣ ಮನ್ಪುಣತ್ತ ಇದು ಬಕ್ಕ ಐನು ನಡಪನ್ ಬಪ್ಪನಂಚಿನ ಕಷ್ಟ ಬಾರಿ ಬಾರಿ ಭಂಗ ಅಂಚಾದ ಪನಗ ದಯಾನಂದ ಪನ್ಲಕನೆ ಈ ಒಂದು ಸಮುದಾಯ ಎಲ್ಲೇ ಸಮಾಜದ ಈ ಒಂದು ದೇವಸ್ಥಾನದ ಪುನರ್ನಿರ್ಮಾಣ ಸಂದರ್ಭ ನಮ್ಮ ಪೂರ ಸೇರಿದು ಮನ್ಪುಣಂಚಿನ ಒಂದು ದಯವನ ಈ ಒಂದು ತೊಕೊಡು ಭಾಗದ ಒಂದು ದೇವಸ್ಥಾನ ನಮಕ್ ಪೂಲ ಒಂದು ಬಾರಿ ಖುಷಿ ಇತ್ತ ಒಂದು ಅಂಚಾದ ಪನಗ ಈ ಒಂದು ಪ್ರಶ್ನಾ ಚಿಂತನೆ ಪ್ರಕಾರ ಒಂದು ಬರೋಂದೇ ಪ್ರಶ್ನೆ ಅವು ಗಡಿಗೆ ಪ್ರಶ್ನೆಗೆ ಅದೇ ಅಯ್ಯ ಕೂಡ ಗೆಡರು ತೊಡೋರು ಅವು ಅಂಚಾದ ಪುನಗ ನಿಖಿಲ್ ಮನಸ್ಸು ದೃಢನೇ ಉಂಪು ಒಂದ್ಸಾರಿ ಜೀರ್ಣೋದ್ಧಾರ ಜತ್ತಿ ಬಕ್ಕ ಒಂದ್ಸಾರಿ ನಿಖಿಲ್ ಬಲ ಮನಸ್ಸು ಬರ ಇಚ್ಚಲಿತ ಬರ ಆ ಸಂದರ್ಭ ನಮ್ಮ ಪೂರಕ್ಕೆ ದೃಢ ಇತ್ತ ಜೀವನ ಪಲ್ಲಗರೆ ನಿಖಿಲ ಸಮುದಾಯ ಸೇರ್ಪಡೆ ನಟರಾಜ್ ನಿಖಿಲ್ ಪೂರ ಅಂದ ಬಾಕಿದಾಗಿ ನಮ್ಮ ಪ್ರಧಾನ ಕಾರ್ಯ ಜೀವನ 2 ಜನ ಪ್ರಧಾನ ಕಾರ್ಯ ಜೀರ್ಣೋದ್ಧಾರ ಸಮಿತ ಖಂಡಿತವಾದ ಅಡ್ಡ ಒಂದು ದಯಮಾನಗ ಈ ಭಾಗದಾಗ್ಲೇನು ಈ ಧಾರ್ಮಿಕವಾಗಿನ ಏರ್ಪುಲ ಜೀವನ ರೆಡಿ ಅನ್ಬೇಕು ನಿಖಿಲ ಸಮುದಾಯ ಫಸ್ಟ್ ನಮ್ಮ ಬೇಸ್ ಗಂಡು ಆಯ್ಕೊಡ್ಲಿ ಯಾಕಿದ್ರೆ ವಿಜ್ಞಾಪನೆ ರೂಮ್ ಆಯ್ಕ ಜೀವನ ಅದೇ ರೂಪರೇಖೆ ಬಂದ್ಬಿಡ ಜನ ಪ್ರೊಜೆಕ್ಟ್ ಪುರ ಪಕ್ಕ ಒಂದು ಇತ್ತ ಜೀರ್ಣೋದ್ಧಾರ ಪದಾಧಿಕಾರಿ ನೆಟ್ಟು ನಿಖಿಲ್ ಫಸ್ಟ್ ಅದೇ ಜೀವನ ಒಂದು ನಟರಾಜ ಪಾತ್ರ ದಯಮಾನಗ ಅವೇ ಬನ್ನಿ ನಿಖಿಲು ಸಮುದಾಯದಾಗಲು ಒಂದು ಫಸ್ಟ್ ನಿಖಿಲ್ ಒಂದು ಇದು ಚಿಂತನೆ ಇದು 1 ಕೋಟಿ 2 ಕೋಟಿ ಬಜೆಟ್ ಅನ್ನಗ ಐಟು ಸದಾರ ಒಂದು 30% ನಿಂಚಿನ ಬರೋಡ ಬಕ್ಕ ಬಾಕಿದಕ್ಕೆ ನಮ್ಮ ಪೂರ ರೆಡಿ ಮೆಂಬರ್ ಅನುದಾನ ಬಕ್ಕ ಬೇತಕ್ಕೆ ಮತ್ತೆ ನಮ್ಮ ಪ್ರಧಾನ ಜೀವನ ನಿಖಿಲ ಖಂಡಿತ ಮನ್ಪೇರು ಅಂಚಿನ ಒಂದು ವ್ಯಕ್ತಿ ನಿಖಿಲು ಬಂದ ಅಂಚದ ದುಂಬುದೇನಾಟು ವಿಜ್ಞಾಪನೆ ಆಪರೇಟ್ ದುಂಬು ಜೀವನ ಐಕ್ ಪೂರ ಅಂದ ಅವ್ರು ಅದೇ ಚಂದ ಐಕ್ ಪ್ರೊಜೆಕ್ಟ್ ಅವರು ಅವು ರೆಡಿ ಬಂತ ಕೂಡಲೇ ಬಕ್ಕ ವಿಜ್ಞಾಪನ ಒಂದು ಬಾರಿ ಶೋ ಕೊಡು ಇವಾಗ ಕೆಲವರಿಗೆ ಒಂದೊಂದು ನೆಕ್ಕೆ ಕೊರ್ಪೆ ಗೋಪುರದ ದೇವರನ್ನ ಆಯ್ತಾಯ್ತು ಒಂದೊಂದು ಕೊರ್ಪಣ ಜನ ವ್ಯಕ್ತಿನಾಗ ಉಪ್ಪೇರು ದಯಮಾನಗೆ ಮೂಲು ಉಮಾಮಹೇಶ್ವರಿದ ಎಂಗೆಲ್ಲ ಬ್ರಹ್ಮ ಕಲಸಾಗಿ ಅತ್ತ ಜೀರ್ಣೋದ್ಧಾರ ಪೂರ ಇತ್ತಿನಾಗ ಸುರೇಶನ್ನೇ ಚಂದಣ್ಣೆ ಸಸ್ಸನ್ನೇ ಪೂರ ಅಜಾತ್ ಐಕ್ಯ ಮಾಡೋದು ಅನುಭವ ಇತ್ತಿನಾಗಲಿಲ್ಲ ನಮ್ಮ ಫಸ್ಟ್ ನಮ್ಮ ಪೂರ ಕರೆಕ್ಟ್ ಸಟ್ಟ ಅದು ಬಕ್ಕ ಅವೇ ಜೀವನ ಐಕ್ಯ ಪೂರ ಹನುಮಾನ್ ಪೇರು ನಾಟು ನಿಖಿಲ್ ಮತ್ತೆ ಜೀರ್ಣೋದ್ಧಾರ ಜತ್ತಿ ಬಕ್ಕ ಐತ ಐತೊಟ್ಟಿಗೆ ಉಪ್ಪನಂಚಿನ ಪರಿಸ್ಥಿತಿ ಬರ್ಬೋದು ಅಂಜಾದ ನಮ್ಮೈತೆ ದೇವರನ್ನ ನೆಟ್ಟೋದಲ್ಲ ಒಂದು ಅವನಾಗ ಪ್ರಶ್ನಾ ಚಿಂತನೆ ಮುಖಾಂತರ ನಾವು ಹೋದು ದುಮ್ಮತ್ತೆರಡು ದೇವರ ಅನುಗ್ರಹ ಉಪ್ಪು ಬಂದ್ಬಿಡು ಒಂದು ನೆಟ್ಟಿಡು ಈ ಒಂದು ಕ್ಷೇತ್ರದ ಜೀರ್ಣೋದ್ಧಾರ ಬಾರಿ ಶೋ ಕೂಡ ಅವರು ದೇವರನ್ನ ಅನುಗ್ರಹ ನಮಗ ಉಪ್ಪಡ ಬಂದೊಂದು ಅವಕಾಶ ಒಂದನ್ನು ಶ್ರೀ ಮಹಾಮಾರಿಯಮ್ಮ ದೇವಸ್ಥಾನ ರಿಜಿಸ್ಟರ್ಡ್ ತೊಕ್ಕೊಟ್ಟು ಒಳಪೇಟೆ ನೆತ್ತ ಎಲ್ಲಂಜಿ ನನ್ನ ಜೀರ್ಣೋದ್ಧಾರ ಕಾರ್ಯಕ್ರಮ ಬಕ್ಕ ಬ್ರಹ್ಮಕಲಶೋತ್ಸವ ಕಾರ್ಯಕ್ರಮ ಪೂರ ನನಪುರ ಅಂಚಿನ ದೃಷ್ಟಿ ನೀ ಸಭೆಲೇ ಇದ್ದ ಸಭೆ ನಮ್ಮ ಪೂರ ಪ್ರಮುಖ ನಕ್ಲ ವಿಷಯ ತೆರಿಪೆ ಇತ್ತೆ ಮುಲ್ಪ ಇತ್ತೆ ಒಂಜಿ ಆ ಒಂಜಿ ದೇವಸ್ಥಾನದಕ್ಲು ಹಿರಿಯರ ನಕ್ಲು ಒಟ್ಟು ಸೇರಿದು ಒಂಜಿ ಊರ್ದಕ್ಲಿನ ಒಟ್ಟು ಸೇರ್ಪದ ಜೀರ್ಣೋದ್ಧಾರದ ಸಮಿತಿದ ಒಂಜಿ ರಚನೆ ಮಾಡ್ತೀವಿ ಜೀರ್ಣೋದ್ಧಾರ ಸಮಿತಿ ಇದಕ್ಕ ಆಡಳಿತ ಸಮಿತಿದ ಅಕ್ಲ ಉಂಡು ಆಡಳಿತ ಸಮಿತಿ ಬೊಕ್ಕ ದುಂಬುಗು ಬ್ರಹ್ಮಕಲಶೋತ್ಸವ ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮಕಲಶೋತ್ಸವದ ಒಂಜಿ ಸಮಿತಿದ ರಚನೆ ಪೂರ ಬೊಕ್ಕ ಅಂದ್ ಮಾಡ್ಕೊಂಡು ಇತ್ತೆ ಜೀರ್ಣೋದ್ಧಾರದ ಸಮಿತಿ ನಮ್ಮ ಊರ್ದಕ್ಲಿನ ಪೂರ ಸೇರ್ಪದ ಆಯ್ತು ಒಟ್ಟಿಗೆ ಆಡಳಿತ ಸಮಿತಿಗಳು ಒಟ್ಟಿಗೆ ಇತ್ತದೆ ಈ ಜೀರ್ಣೋದ್ಧಾರ ಕಾರ್ಯಕ್ರಮ ಆಡ್ಪುಣ ಅದೇ ಬಗ ಇತ್ತೆ ಜೀರ್ಣೋದ್ಧಾರದ ಸಮಿತಿದ ಒಂಜಿ ಪದಾಧಿಕಾರಿನಕ್ಲ ಒಂಜಿ ಎಂಚೊಂಡು ಬಂಡ ಗೌರವ ಅಧ್ಯಕ್ಷರಾದ ನಮ್ಮ ಸಂಸದರ ನೆಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಗೌರವ ಅಧ್ಯಕ್ಷರಾದ ನೆಕ್ ಮಾಡ್ದ ಅವಲಕ್ಕನೆ ಅಧ್ಯಕ್ಷರಾದ ನಮ್ಮ ಮುಲ್ತ ಶಾಸಕರೆಲ್ಲ ಅವಲಕ್ಕನೆ ಸ್ಪೀಕರ್ ಆದ ಪುನಚಿನ UT ಖಾದರ್
ಗೌರವ ಸಲಹೆಗಾರರಾದ ನಮ್ಮ ಜಿಲ್ಲೆದ ಬಿಜೆಪಿದ ಅಧ್ಯಕ್ಷರ ಇತ್ತೆ ಬರ್ತದ ನಮಕ್ ಮಾರ್ಗದರ್ಶನ ಕೊಟ್ಟಿನ ಸತೀಶ್ ಕುಂಪಾಲ್ ಹೋಗ್ತೇವೆ. ಅವೆಲಕ್ಕನೆ ನಮ್ಮ ಊರದ ಒಂಜಿ ಧಾರ್ಮಿಕ ಪ್ರಮುಖರಾದ ಪುಣಂಚಿನ ಚಂದ್ರಾಸ್ ಉಳ್ಳಾಲ್ ಗೌರವ ಸಲಹೆಗಾರರಾದ ಹೋಗ್ತೇವೆ. ಅವೆಲಕ್ಕನೆ KT ಸುವರ್ಣೀರ್, ಅವೆಲಕ್ಕನೆ ಚಂದ್ರಾಸ್ ಅಡ್ಡೆ ಅಂತ ಹೇಳಿ ಈತ ಜನ ಗೌರವ ಸಲಹೆಗಾರರಾದ. ಅವೆಲಕ್ಕನೆ ಉಪಾಧ್ಯಕ್ಷರಾದ ಶ್ರೀ ಸುರೇಶ್ ಪಟ್ನಾಗರ, ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು, ಶ್ರೀ ಚಂದ್ರಶೇಖರ್ ಉಚ್ಚಿಲ, ಶ್ರೀ ಸತೀಶ್ ಕರ್ಕೇರ, ಶ್ರೀ ಚಂದ್ರಕಾಂತ್ ಕ್ಲಿಕ್ಯಾಟರ್ಸ್, ಶ್ರೀ ತಂಗವೇಲು ಶೆಟ್ಟಿ, ಶ್ರೀ ದಿನೇಶ್ ರೈ, ಶ್ರೀಮತಿ ಶಶಿಕಲಾ, ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಮಕ್ಕಳು ಐದು ಜನ ಉಪಾಧ್ಯಕ್ಷರಾದ. ಕಾರ್ಯಾಧ್ಯಕ್ಷರಾದ ಶ್ರೀ ಪ್ರಕಾಶ್ ಕುಂಪಲ, ಶ್ರೀ ಲಾಂಚಲಾಲ್ ಹಿರಿಯ ನಕಲು ಒಟ್ಟು ಸೇರಿದ ಪುರ ಒಂಜಿ ಮಂತಿನಂಚಿನ ಪುದರ್ಲು. ಅವೆಲಕ್ಕನೆ ಸಂಚಾಲಕರಾದ ಜಯಂತ್ ಕೊಂಡಾನ, ಪ್ರಧಾನ ಕಾರ್ಯದರ್ಶಿಯಾದ ಎನ್ನ ಪುದರ್ ಪಾಡ್ದೇರು ಅನ್ನ ಬಯಲ ಪೂರ ನಿಖಿಲ್ ಒಟ್ಟು ಸೇರಿದ ಮಂತ್ರ ಮಾತ್ರ ಹಾಪು. ಪ್ರಧಾನ ಕಾರ್ಯದರ್ಶಿಯಾದ ಏನ್ ಪಂಟೆ ಅವ್ರು ನಿಖಿಲ ಮುಲ್ಪದ ಆಡಳಿತ ಕಮಿಟಿ ದಕ್ಲೇನೆ ಪ್ರಧಾನ ಕಾರ್ಯದರ್ಶಿ ಅದು ಪಾಡೋಡು ಬಂದು ಆನ್ಲ ನಿಖಿಲ್ ಇತ್ತ ಪ್ರೀತಿಯಾದ ಬಂತಾರೆ. ಆನ್ಲ ಕೆಲಸ ಕಾರ್ಯ ಇಂಚ ಮನ್ಪೋಡು ಪನ್ಪನ ಬಗ್ಗೆ ಇತ್ತು ಗಣೇಶ್ ಪಂಡ್ಲಕ್ಕನೆ ನಮ್ಮ ಒಂಜಿ ಸಲಹೆ ಬಕ ಮಾರ್ಗದರ್ಶನ ಅಂದು ಕೊರಲಿ ಬಕ ಮೂರು ಚಂದ್ರನೇ ತೊಂದರೆ ಎಂತದ ಒಳ್ಳೆ ಕಾಯ್ತಾರೆ. ಕಾರ್ಯದರ್ಶಿರಾದ ಅತ್ ದುಂಬರಿಂಚಲ ಚಂದ್ರ ಸುಳ್ಳೆಲ್ಲ ಬಕ ಯಾನ್ ಇತ್ತ ಮಸ್ತ ಮೇಲೆ ತಿಂಚ ಒಟ್ಟಾದ ಮುಲ್ಪ ಇಂಗ್ಲ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಬರೋದಿಲ್ಲ. ಕಾರ್ಯದರ್ಶಿಯಾದ ಮುರಳಿ ಮೋಹನ್ ಸಾಲಿಯನ್, ದಯಾನಂದ್ ತೊಕ್ಕೋಟು, ದೀಕ್ಷಿತ್ ನಿಸರ್ಗ, ಪುರುಷೋತ್ತಮ ಶೆಟ್ಟಿ, ಭಗವನ್ ದಾಸ್, ದಯಾನಂದ್ ತೊಕ್ಕೋಟು, ರವಿಶಂಕರ್. ಜೊತೆ ಕಾರ್ಯದರ್ಶಿಯಾದ ಶ್ರೀ ಆನಂದ್ ಶೆಟ್ಟಿ, ಶ್ರೀ ಗಣೇಶ್ ಕಾಪಿಕಾಡ್, ಶ್ರೀಮತಿ ಚಿತ್ರಕಲಾ, ಶ್ರೀ ಶಿವರಾಜ್ ಕರ್ಕೇರ. ಬೊಕ್ಕ ಸಮಿತಿ ಸದಸ್ಯರಾದ ವಿನಯ್ ಕರ್ಕೇರ, ರಾಜೇಶ್ ಕಾಪಿಕಾಡ್, ನಮಿತಾ ಗಟ್ಟಿ, ಮಧ್ವರಾಜ್ ಕರ್ಕೇರ, ಪ್ರವೀಣ್ ಕರ್ಕೇರ, ಗಣೇಶ್ ಅಂಚನ್, ದಯಾನಂದ್ ಕರ್ಕೇರ, ಪ್ರವೀಣ್ ಕುಮಾರ್, ಗಣೇಶ್ ಪೂಜಾರಿ, ಸುನೀಲ್ ಪ್ರಭು, ಮನೋಜ್ ರೈ, ಸುರೇಶ್ ಕರ್ಕೇರ, ಸೀತಾರಾಮ್ ಅಂಚನ್ ಬೊಕ್ಕ ಐಕ್ ಪೂರ ಎತ್ತಿನ ಸೇರ್ಪವಲ್ಲಿ ಬರ ಏರನ್ನ ನೆಟ್ಟು ಸೇರ್ಪಾರ ಎತ್ತಿನ ನೆಟ್ಟು ಸೇರ್ಪವಲ್ಲಿ ಅತ್ತೆ ಕಾರ್ಯಾಧ್ಯಕ್ಷರಾದ ಅವ್ರ ಅರ್ಜಂತ ಪಾಡ್ದೇರು ಅವು ಐಕೆ ಇತ್ತ ಇದಾದ ನಿತ್ರ ಇನಿ ಎಂದು ಮನ್ಪುಲ್ ನಮ್ಮ ನೆಟ್ಟು ದಯ ಬಂಡ ಇದು ನಮ್ಮ ಒಟ್ಟು ಸೇರಿ ಮತ್ತೆ ಇನಿ ಐತ ಬಗ್ಗೆ ಚರ್ಚೆ ಇತ್ತು ಮನ್ಪುಲ್ ಬೇಲೆ ಈ ದಿನ ಇನಿತ ಒಂದು ಅಧಿಕೃತ ಇನ್ನಿರ್ದು ಒಕ್ಕ ಆಪಣ ಇನಿ ಐಟ್ ಸೇರ್ಪಾಯಿರ್ತ ನಾನು ಏನಾರ ಸೇರ್ಪಾಡಿರ್ತಾನೆ ಸೇರ್ಪಲ್ ದಯ ಬಂಡ ಒಂದು ತಕ್ಕಲೊಂಜಿ ಒಟ್ಟು ಸೇರಿದ ಮಂಚಿನ ಪುದಾರ ಇನಿ ನಮ್ಮ ಮಾತೆ ಒಟ್ಟು ಉಲ್ಲ ಅಂತದ್ದು ಏರ್ನ ಪುದಾರ್ಲ ಅಲ್ಪ ಬುಡ್ದು ಪರವಲ್ಲಿ ಬೊಕ್ಕ ಹೂವನ್ಲ ದೃಷ್ಟಿ ಯಾನ್ ಪಂತಕ್ಲ ಮರಲ್ಲ ಪಂತ ಅವು ಕಾರ್ಯಾಧ್ಯಕ್ಷರು ಬಂದ ಅವು ಪ್ರಮುಖವಾದ ಪೋಸ್ಟ್ ಅಕ್ಕಲ್ ಮೂಲ ಪೋಡು ಅಕ್ಕಲ್ ಮುಲ್ಪ ಇತ್ತದ ಬಂಡ ಈ ಅಧ್ಯಕ್ಷರಾದ ಅಕ್ಲಿಗೆ ಬರ್ರ ಕಾರ್ಯಾಧ್ಯಕ್ಷರ ನಕಲು ಪೂರ ಎಕ್ಸಿಕ್ಯೂಟಿವ್ ಮನ್ಪುರ ಕಾರ್ಯಾಧ್ಯಕ್ಷರ ನಕಲೆಲ್ಲ ಬರ್ರ ಜಿನಂಡ ಒಬ್ಬ ಬೇಲೆ ಅಂತಾರೆ ಬಾರಿ ಕಷ್ಟ ನೈಕೋಸ್ಕರ ತುಲೆ ಆಲೋಚನೆ ಪ್ಲೇಸ್ ಹೌದೇ ಅವು ನಮ್ಮ ಚಂದ್ರಸುಲ್ಲ ಕಾರ್ಯಾಧ್ಯಕ್ಷರು ಕೊಡ್ದು ಐದೊಟ್ಟಿಗೆ ನಿಗ್ರ ಜೊತೆಗೆ ಮುಕ್ಲಿನ್ ಬಂದ್ಲೆ ದಯಮಂದದು ಆ ರೀತಿ ನಮ್ಮ ಆರೋಪಿಗಳು ಗ್ಯಾರಂಟಿ ಖಂಡಿತ ಅರೆ ಕೊಂಚಿ ಈ ಸಮಾಜ ಒಟ್ಟೆ ಬಂದ್ಬಿಡ ಒಂಜಿ ಶಕ್ತಿಲು ಉಂಡಾರಡ ಅದಕ್ಕೋಸ್ಕರ ಅರೇನು ನಮ್ಮ ಕಾರ್ಯಾಧ್ಯಕ್ಷರಾದ ಚಂದ್ರಸುಲ್ಲ ನಮ್ಮ ಮುಲ್ಪ ಮಾತೆರ ಬರವಾದ ಐಕೆ ಬಂತ ಐದಕ್ಕೆ ಅಕ್ಲಿ ನಮ್ಮ ಉಪಾಧ್ಯಕ್ಷ ಉಂಟು ಪ್ರಕಾಶ್ ಕುಂಪಲ್ಲ ಲಾಂಚುಲಾರಲ್ಲ ಸುರುಕಾದ ಉಳ್ಳಾಳ ಅಪ್ಪೆ ಭಗವತಿನ ಅಡಿದಾವರಿಗೆ ಪ್ರಣಾಮ ಅರ್ಪಿಸು. ಈ ಕ್ಷೇತ್ರದ ನಿಲಯಾಯಿನ ಭಕ್ತರಿಗೆ ಅಭಯ ಕೊಡ್ಪೇನ ಜನ ಅಪ್ಪೆ ಮಹಾಮಾರಿಯಮ್ಮಗೆ ತರಬಗ್ಗಾದ ನಮಸ್ಕಾರ ಬಂತು. ಇನಿ ಈ ಕ್ಷೇತ್ರದ ಜೀರ್ಣೋದ್ಧಾರ ಬೋಡೋದು ಪೂರ ನಮ್ಮ ಊರ್ದ ಸಾಮಾಜಿಕ ಧಾರ್ಮಿಕ ಸಂಘ ಸಂಸ್ಥೆದ ಮುಖಂಡರೇನು ಪೂರ ಲೇದ ಪ್ರತಿ ವರಿನ ಪುದರ್ ಪಂಪಿಸಿ ಇತ್ತನೆ ಸಮಯ ಜಾಸ್ತಿ ಆಗಿ ಇನ್ನು ಸುಮಾರು ಮದುವೆ ಕಾರ್ಯಕ್ರಮಗಳಿಲ್ಲ. ಈ ಕ್ಷೇತ್ರದ ನಡತ್ತ ಪತ್ತಿನಂಚಿನ ಸಾಧಿ ಏನು ನಮ್ಮ ಭಗವಾನ್ ದಾಸರು ಪಂಡೆ ಏನೆಲ್ಲ ಕಡೆ ಈ ಕ್ಷೇತ್ರಕ್ಕೆ ಒಂದು 5 ವರ್ಷದ ಇತಿಹಾಸ ಮಿತ್ತು ಯಾನ ಎಲ್ಲೇ ಉಪ್ಪುನಗ ಈ ಒಂಜಿ ಜಾಗೆನ ತೂದು ಬಳಸ್ತೀನಿ ಒಂಜಿ ಎಲ್ಲೇ ಒಂಜಿ ಮುಳಿತ ಒಂಜಿ ಮಾಡ್ದ ಒಂಜಿ ಇಲ್ಲಿ ಕೃಷ್ಣ ಚೆಟ್ಟಿಯಾರ್ ಪಂಡದ ಅರ್ಣ ಫ್ಯಾನ್ ತಮಿಳ್ನಾಡದ ವ್ಯಾಪಾರ ವ್ಯವಸ್ಥೆಗೆ ಬರ್ತದ ನಮ್ಮ ಊರುಡು ಸೆಟ್ಲೈನ್
ಅಕಲ್ಲ ವ್ಯಾಪಾರದ ಪನ್ನಾಡ ಅಪಗ ಆ ಕಾಲಡೆ 5 ವರ್ಷದ ತುಂಬದ ಕಾಲಡೆ ತರೇಟ್ ಕುಂಟು ಬಕ ಇತರ ಸಾಮಾಗನ್ ತಿನ್ಪುರ ಕಡ್ಲೆ ಅವಡೆ ಆಕ್ರೋಟ್ ಬಂದ್ಕೊಂಡೊಂಜಿ ಇಲ್ಲಿತ್ತಾನೆ ಅವನ್ಪು ಮಾರಾಟ ಬಂತದ್ದು ಭಾರಿ ಬಡಪತ್ತದ ಜೀವನ ದಿತ್ತವನ್ನ ನಂಚಿನ ಈ ಒಂಜಿ ಕುಟುಂಬ ದಾಯನ್ ಇಂದಿನ ಉಲ್ಲೇಖ ಪಂಪನ್ನಾಡ ಭಕ್ತ ಶ್ರದ್ಧೆಗೆ ಬಡತನ ಭಕ್ತ ಶ್ರದ್ಧೆಗೆ ಮೂಲ ನಂಬಿಕೆ ಆತ್ಮವಿಶ್ವಾಸ ಅವ್ರ ಅಡ್ಡಿಲ ಈ ಕುಟುಂಬ ಇತ್ತಂಡು ಅಂಚ ಇರ್ತವರ ಇನಿ ಈ ವ್ಯವಸ್ಥೆಗೆ ಬರೆಯರೆ ಅವಕಾಶ ದಿಕ್ಕ ಮೂಲು ಅಯ್ಯಪ್ಪ ಮಾಲಾಧಾರ ಅಣೆ ಮಂತ್ ಜಿತ್ತನಾಡ ಈ ಪ್ರದೇಶ ಜನಲೆಕ್ಕಡು ಈ ಜಾಗೆಡು ಫಸ್ಟ್ ಗದೆಯನ್ನ ಲೆಕ್ಕ ಶುರುಕು ಮುಲ್ತುರ್ದೆ ಮಾಲಾಧಾರಣೆ ಈ ಜಾಗ ಮುಲ್ತುರ್ದೆ ಮಾಲಾಧಾರಣೆಗೆ ಪ್ರಾರಂಭ ಅಪ್ಪ ಆ BC ಚಂದ್ರಶೇಖರ್ ಇತ್ತೇರು ಅಕಲನೆ ಆ ನಿತ್ಯಾನಂದದ ಒಂಜಿ ತಂಡನೆ ಮುಲ್ತುಡ್ದು ಪೋವಂದಿತ್ತು ಅಪಗ ಅನ್ನದಾನ ಸುರುಕು ಅನ್ನದಾನ ಕಲ್ಪಾಯನ ಇನಿಗ್ ನಮ್ಮ ಎಂಚಿನ ನಮ್ಮ ಧಾರ್ಮಿಕ ಕ್ಷೇತ್ರ ಎಂಚಿನ ವಿನೋದಾವಳಿ ಉಂಡು ಐನ್ ಪೂರ ಕಲ್ಪಾಯನ ಕುಟುಂಬ ಇತ್ತನಾಡ ಅವು ಇಂದುವೆ ಇನಿ ಭಗವಾನ್ ಪಂಡಿರ್ ಒಂಜಿ 15 ವರ್ಷದ నుంచి ಬಾರಿ ವಿಜೃಂಭಣೆ ಮಂತಿತ್ತು ನಮ್ಮ ಕೃಷ್ಣಣ್ಣೆ ಇಪ್ಪುನಾಗ ಆ ಕಾಲದ ಆ ಒಂಜಿ ಉತ್ಸವ ಅವು ಭಗವಾನ್ ಪಡ್ಲಿಗನ ಈ ಭಾಗಡು ಓಲ್ಲ ಅವೊಂದಿಚ್ಚ ಈ ಭಾಗಡು ಓಲ್ಲ ಅವೊಂದಿಚ್ಚ ಆ ಪ್ರಾರಂಭಡ್ ಇಂದಿತ ಉದ್ಘಾಟನೆ ಅನ್ನ ಅಮ್ಮೆರೆ ಮಂತೊಂದಿತ್ತೀರಿ 6 ತೈನೇಟಲ ಆ ದೀಪ ಪತ್ತಾದ ಅಮ್ಮೆರೆನೆ ಅಕಲ್ ತೊಂದಿತ್ತೇರು ಅಮ್ಮೆರೆ ತೀರಿಪೋಯಿನ ಪಕ್ಕ ಆ ಭಾಗ್ಯ ಎಂಕ ಕೊರಿಯರು ದೇವರದಾಡ ಯಾನ್ಲ ಅಕಲ್ನೊಟ್ಟಿಗೆ ಸೇರೊಂದು ಆ ಕಾರ್ಯಕ್ರಮ ಮುಂದುವರಿಸೊಂದಿ ನನಂಜಿ ಭಗವಾನ್ ದಾಸ್ ಪಂಡೇರ್ ಚೆಟ್ಟಿಯಾರ್ ಸಮುದಾಯ ಎನಲೆಕ್ಕಡು ಮೂಲು ಒಂಜಿ 200-300 ಇಲ್ಲು ಉಪ್ಪ ಈತನೇಟ ರಾಜಣ್ಣೆ ಇಂದೆತ್ತ ಜವಾಬ್ದಾರಿ ಖರ್ಚು ವೆಚ್ಚದ ಜವಾಬ್ದಾರಿ ಒರಿಯೇ ದೆತ್ತೊಂದಿತ್ತೇರು ಇದನ್ನು ಒರಿಯೇ ಮೇಂಟೈನ್ ಮಂತೊಂದಿತ್ತೇರು ಜಾತ್ರೆದ ಟೈಮ್ ಒಂಜಿತ್ತು ದಾಲಾಣ ಧನ ಸಹಾಯ ಬರು ತಿಂಗಳಿಗೂ 30 ದಿನ 6 ಖರ್ಚು ಮಂತದ್ದು 6 ಬೆಂದಿನ ಕಾಸಡು 6 ಬಂತೋದು ಉಪ್ಪುನಾಗ ಆ ಸಂಪತ್ತಿ ಎಲ್ಲ ನಮ್ಮ ಕೂಡು ಮುಗಲ್ನ ಸಮುದಾಯದ ದೇವಸ್ಥಾನ ನಮ್ಮ ಕುಡ್ಲಾಡು ಅವಲ ಎರ ಪಂಡಿರ ಅವಲ ಬೇಗ ಜೀರ್ಣೋದ್ಧಾರದ ವ್ಯವಸ್ಥೆಗೆ ಜತೋದುಲ್ಲೇರು ಅವು ಅಕ್ಲೆ ಯಾನ ನಿಖಲ ಸಮುದಾಯದ ಕಡೆ ಒಂದು ವಿಜ್ಞಾಪನೆ ದಯಮಂತದೆ ಪೂರ 280 ಇಲ್ಲದಕ್ಕಲ್ಲ ಇನ್ನಕ್ಕೆ ಕೈ ಜೋಡಿಸಾವುಡು ಪ್ರಯತ್ನ ಏರ್ನ ದೇವರ ಪಂತರ್ ಪ್ರಯತ್ನ ಮನ್ಪು ಎಂಕ ದೇವಸ್ಥಾನ ಬಿಡ್ಚು ಎಂಕ ದೇವಸ್ಥಾನ ನೀ ಕಟ್ಟೋಡ್ಚು ದೇವರ ಮನಸ್ಸನ್ನಂತ ಇತ್ತನ ಎಂಕಲ ಲಕ್ಕದ ಜೆತ್ತದ ಲಕ್ಕನ ಉಲ ಈ ದೇವಸ್ಥಾನ ಕಟ್ಟೇರಿ ದೇವರಿಗೆ ತಾಕತ್ತು ರಾಜಣ್ಣ ಅಂದಾತ ದೇವಸ್ಥಾನ ದಾಯಿಗೆ ಬರಲಿ ಯಾನ ದೇವಸ್ಥಾನಕ್ಕೆ ದಾಯಿ ಪೋಪು ದೇವರೇನು ಉದ್ಧಾರ ಬಂತೇರ್ನ ದೇವರಡ ಪತಿಯವರೇ ನಟ್ಟು ನೆಚ್ಚಿದ ಯಾನ್ ಎಡ್ಡಾವಡು ಎನ್ನ ಬುಡದಿ ಎಡ್ಡಾವಡು ಎನ್ನ ಜೋಗುಲು ಎಡ್ಡಾವಡು ಎನ್ನ ಕುಟುಂಬ ಎಡ್ಡಾವಡು ತುಕ ಯಾನ ಪೋದು ಭಗವನ್ನ ಕುಟುಂಬ ಎಡ್ಡಾವಡು ಭಗವನ್ನ ಇಲ್ಲಲ್ಲ ಎಡ್ಡಾವಡು ಅಂದು ಏರಾಣ ನಂಪುಳಕ್ಕೆ ಉಳ್ಳೇರ ಸತ್ಯ ಅಪಯೇರು ಸೇರೋಡಿದ್ದೀನಿ ನಮನೆ ಸೇರೋಡ ದೇವಸ್ಥಾನ ಮಲ್ಲಾದ ಇತ್ತಿಬೆಟ್ಟಿಗೆ ಅವಳು ದೇವರ ಪ್ರತ್ಯಕ್ಷ ಪೂಜೆರು ಓಲು ಎಲ್ಲ ದೇವಸ್ಥಾನ ಇತ್ತನವಳು ಅವಳು ದೈವ ಶಕ್ತಿ ಜಾಸ್ತಿ
ದೇವಸ್ಥಾನದ ಬಿಲ್ಡಿಂಗ್ ತೂದು ಕೈ ಮುಗಿ ಹೊಡ್ಸಿ ದೇವಸ್ಥಾನದ ಶಕ್ತಿ ತೂದು ಕೈ ಮುಗಿ ದೇವಸ್ಥಾನದ ಶಕ್ತಿ ತೂದು ಇನಿ ಮೂಲ ಶಕ್ತಿ ಜನ ಇದು ಪೂರ ಮಲಮಲ್ಲ ಜನಕ್ಕೆ ಸೇರುವುದು ಅಪ್ಪೆಗೆ ಶಕ್ತಿ ಉಂಟು ಇನಿ ಎಂಕಲ ದಾಯ ಪಣ್ಣ ಪಣ್ಣ ಅಪ್ಪೆನೆ ಎಂಕಲ ಬಾಯಿಡ ನಿಕ್ಕಲ ಪಂಡ ಸುರೂ ನಿಕ್ಕಲು ಸೇರ್ಲಿ ಐದು ಪಕ್ಕ ಎಂಕಲ್ ನಿಕಲೊಟ್ಟಿಗೆ ಸೇರುವ ನಿಕಲ್ ಎಂಕಲೊಟ್ಟಿಗೆ ಸೇರುವ ಎಂಕಲ್ ನಿಕಲೊಟ್ಟಿಗೆ ಸೇರುವ ಅವು ದೇವಸ್ಥಾನ ಚಂದ್ರನ ಕಾರ್ಯಾಧ್ಯಕ್ಷರ ಮಂತ್ರಿ ಬೆಟ್ಟಿಗೆ ಚಂದ್ರಕಲ ಪೂಜೆ ಅಥವಾ ಮೂಲ ಇತ್ತಿನಕ್ಲೆ ಏರೆಗ್ಲ ಅಕ್ಕಲ್ನಕ್ಕಲ ಯಥಾನು ಶಕ್ತಿನ ಕೊರುವೆ ಅಕ್ಕಲ್ನಕ್ಕಲ ಯಥಾನು ಶಕ್ತಿನ ನುದೈಟುದು ಕೊರುವೆ ಐಕ ಸಂಶಯನೇ ಆಂಡ ನಿಕಲ್ನ ಪ್ರಯತ್ನ ಇನಿ ರಾಜಾಜ್ಞೆ ಮಲ್ಲ ಮನಸ್ಸು ಬಂತದ್ದು ಈ ಕ್ಷೇತ್ರನ ಸಮಾಜಕ್ಕೆ ಬಿಡ್ತೇವೆ ಸಮಾಜಕ್ಕಲ್ಲ ಸಾರ್ವಜನಿಕ ಒಟ್ಟಿಗೆ ಅದು ಬಿಡ್ತೇವೆ ಐವ ವರ್ಷ ಮಿಂಚಿ ನಡಪೋದು ಬರ್ತೇನಂತಿನ ಈ ಕ್ಷೇತ್ರನ ಒಡಿಪಾವನ ಜವಾಬ್ದಾರಿ ನಿಕ್ಲೆಗೆ ಎಲ್ಪ ಪರ್ಸೆಂಟ್ ಆಂಡ ಸಾರ್ವಜನಿಕದಕ್ಕೆ 30%. ಯಾನ್ ದಾಯನ್ ಪಾತ್ರ ಬಂಡಾಡ ಎಂಕಲ ಸಾರ್ವಜನಿಕ ಐತಾಕಿ ಬಂಡೇರು ಎಂಕ್ಲದ ಲೆಪ್ಪಂದಿನ ದೇವಸ್ಥಾನ ಐತಿ ಪೋವಂದಿನ ಜಾಗೆ ಅಂಚ ಹೇಳಿದವರ ಸುರು ನಿಕ್ಕಲೆ 208 ಇಲ್ಲದ ಅಡ್ರೆಸ್ ಫೋನ್ ನಂಬರ್ ಸುರು ಕಲೆಕ್ಟ್ ಮಾಡ್ಲಿ ಒಂದು ಮಹಿಳಾ ತಂಡನ ಮಂತದ ಒಂದು ರೆಡ್ಡ ಪೂಜೆ ವಿಭಾಗ ಅಂತದೆ ಅಕ್ಲೆಗೆ ಇದೀತ ಇಲ್ಲಡೆ ಪೋಪರಂಚಿನ ವ್ಯವಸ್ಥೆ ಅಕ್ಲೆಗೆ ಒಂದು ಏತ ಒಂದು ಕೊರ್ಪುನಂಚಿನ ದೇವಸ್ಥಾನ ಜೀರ್ಣೋದ್ಧಾರಗ ಒಂಜಿ ಇಲ್ಲಡೆ ಇದು ಕೊರಡೊಂದು ಬಂದ್ಗುಣ ಫಿಕ್ಸ್ ಬಂತು ಅವು ನಿಕ್ಕಲಿಗೆ ಬಿಡ್ತಾನೆ ನಿಕ್ಕಲ್ನ ಸಾಂಪತ್ಯಕ್ಕೆ ಬಿಡ್ತಾನೆ ಐನ್ ಬಂದ್ಬಿಡ ಒಂಟಿಗೆಲ್ಲ ಅವು ನಿರಂತರ ಕೊರಡು ದಾಯನ್ ಬರಣ ಒಂದು ಕ್ಷೇತ್ರ ನಡಪ ಅವನ ಸುಲಭ ನಂಗೆ ಮಸ್ತ್ ಅನುಭವ ಅಂಚ ಹಿಡ್ದವರ ಎಟ್ಟ ಮಹಿಳಾ ತಂಡನ್ ಮಂತದ್ದು ಈ ಇರ್ಲುಂತ ಏನ್ಪನ ಮುನ್ನೋದು ಇಲ್ಲಡೆ ಪೋಪನಂಚನ ವ್ಯವಸ್ಥೆ ಮಂತದ್ದು ಸಂಘಟನೆ ಮಂತಲೆ ಈ ಕ್ಷೇತ್ರದ ಬೇಲೆ ಒಂದು ಕಡೆ ಅವೊಂದು ಪಡು ಇನಿ ಪಂಡೇರಿ ಸತ್ಯನೆ ಪಂಡೇರಿ ನನಾರ ಮೀಟಿಂಗ್ ಲೆಪ್ಪುನಾಗ ಮೂಲು ಲಿಪ್ಪುಡು ನಿಕ್ಲಿಗೆ ಜಾಗೆ ಜನ ಯಾನ್ ಜಾಗೆ ಕೊಡ್ಪೆ ಅವ್ಲು ಲಿಪ್ಪಲಿ ಎನ್ನ ಹಾಲ್ ಉಂಡು ಅವ್ಲು ಲಿಪ್ಪಲಿ ಆಂಡ ಒಂಜಿ ಕಂಡೀಷನ್ ಆ ಹಾಲ್ ಎಂಕಲ್ ನಕ್ಲತ್ತು ಎಂಕಲ್ ಫುಲ್ ಮಾಡ್ಕೋ ನಿಕ್ಕಲ್ ನಕಲ್ ಫುಲ್ ಆವಡು ಮನ್ಪರೆ ಸಾಧ್ಯ ಉಂಡ ನಿಕ್ಕಲ ಇಲ್ಲಿ ಕ್ಲಾಪ್ ಕೊಟ್ಟದು ಎಂಗಲ ರೆಡಿ ಉಲ್ಲ ಅಂತ ಪನ್ಲೆ ಪೊಂಜವಲು ಪನೋಡು ರೆಡಿ ಉಲ್ಲಾರತ್ತ ತೊಕ್ಕೋಟು ಜಂಕ್ಷನ್ ಡೇ ನಿಕ್ಲಿಗೆ ಪ್ಲೇಸ್ ಕೊಡ್ಕ ದಾಲ ಪೋಡಿ ರೆಡಿ ಇತ್ತನ ನಿಕ್ಕಲೊಟ್ಟಿಗೆ ಎಂಕೆಲ್ಲ ರೆಡಿ ರೆಡಿ ಬಕ್ಕೊಂಜಿ ದಾದಾನ್ ಬಂಡ ಇಲ್ಲೊಂಜಿದ ವಿಶೇಷ ಕಾರ್ಯಕ್ರಮ ಬಾಲಾಲಯ ಪ್ರತಿಷ್ಠೆ ಆಜಿ ತಾರೀಕು ನನ್ನ ಉಪ್ಪನಿಗೆ 4 ದಿನ ಆ ಬಾಲಾಲಯ ಪ್ರತಿಷ್ಠೆಗೆ ನಿಖಲ್ ನಕ್ಲಿನ ಪೂರ ಬರ್ಪೆನ ಲೆಕ್ಕಂತ ಮನ್ಪುಣ ವ್ಯವಸ್ಥೆ ಮನ್ಪುಲೆ ಆಗ್ಲೇ ಗೊತ್ತಾವಡು ಎಂಕಲ ಕ್ಷೇತ್ರ ಎಂಕ್ಲೆಗೆ ಎಂಚಿನ ನಟುನಂಚಿನ ಎಂಕಲ್ಲ ಜೋಕ್ಲಿಗೆ ಎಂಕಲ್ನ ಕುಟುಂಬಗ ಎಡ್ಡೆ ಆವಡ ಒಂದು ನಟುನಂಚಿನ ಒಂದು ಕ್ಷೇತ್ರ ಐನು ಸುರು ಉದ್ಧಾರ ಮಂತ್ರನ ಮಾತ್ರ ನಮ್ಮ ಉದ್ಧಾರ ಕ್ಷೇತ್ರನ ಈಗಲೇ ಯಾಪ ಏನಡ ಶಕ್ತಿ ಇತ್ತದಲ್ಲ ಆ ಕ್ಷೇತ್ರನ ಯಾಪನಿಗೆಲ್ಲ ಉದ್ಧಾರ ವಿಚಾರ ಅನಿ ಅವಲ ಪನ್ಪುಡು ಈಲಾ ಏನ ಲೆಕ್ಕನೆ ಅಜೀರ್ಣಾವಸ್ಥೆಗೆ ಪೋಲ ಇಂದು ದೇವೇರಿ ಶಾಪ ಕೊಡ್ಪುಜೇರು
ಆ ಶಾಪ ಕೊರ್ನಾಯಿನ ಸಹಿಸೋ ಶಕ್ತಿ ನೂದೇಕ್ ನೂದಿ ಏರೆಗ್ಲಾಯ್ಚಿ ಯಾನ ಓಪನ್ ಆದ ಪಾತಿರ್ನಾಯಿ ಎಂಗ್ ದಾಯದ್ ಪನ್ನಾಡ నేను పూర యాన ఎన్న అమ్మేరు మంతన యాన్ మంతన పూర అనుభవ ఇత్తది అన్పాతిడు ನಿಖಲ ದೇವರನ್ನ ಏತ್ ಗಟ್ಟಿ ಪತ್ತುವರ ಆತೇ ಗಟ್ಟಿ ದೇವರು ನಿಖಲೇನ್ ಪತ್ತೋನು ಇದು ನೂದೇಕ್ ನೂದು ಸತ್ಯ ನೂದೇಕ್ ನೂದು ಸತ್ಯ ಐಕ ದಾಲ ಚಿಂತನೆ ಅನ್ಕೊಡ್ತು ಆಂಡ ಆತ್ಮಸಾಕ್ಷಿಯಾದ ನಮ್ಮ ಕೆಲಸ ಅನ್ಕೊಡು ಆತ್ಮಸಾಕ್ಷಿಯಾದ ತೋರಿಕೆಗೆ ಬಿಡ್ಸಿ ತೋರಿಕೆ ದೇವರಿಗೆ ತೋರಿಕೆ ಆಡಂಬರ ಓಲ ಬಿಡ್ಸಿ ಏರು ಕೆಲಸ ಬಂತನಲ್ಲ ಇದಾಲ ಮಂದಿಗೆ ಬಂಡಲ್ಲ ನಿಕ್ಲೆ ಮಂಡೆ ಬೆಚ್ಚ ದಾಯನ್ ತನ್ನಡ ನಮ್ಮನ್ನು ತೂಪನಕ್ಕಲು ಒಂದು ಶಕ್ತಿ ಉಂಟು ನಂಗೆ ಬೋಡಿದ್ರೆ 5 ಸರ್ಟಿಫಿಕೇಟ್ ಜನಕ್ಕೆಲ್ಲ ಸರ್ಟಿಫಿಕೇಟ್ ನಂಗೆ ಅಗತ್ಯ ಆತ್ಮ ವಿಶ್ವಾಸದ ದೇವರೇನ ಮಂತದ ನಿಕಲ್ನ 7 ವರ್ಷದ ಅವಧಿ ಇಂದು ಜೀರ್ಣೋದ್ಧಾರ ಒಂಜಿ ವರ್ಷದ ಅವಧಿ ಬ್ರಹ್ಮಕಲಶಕ್ಕೆ ರೆಡಿ ಆವಡು ಕುಡರ ಪಂಪೆ ಎಗ್ಗಲ್ಲ ದಿಗಲ್ಲೊಟ್ಟಿಗೆ ಎಗ್ಗಿಲ್ಲ ಉಲ್ಲ ಅಂತ ಪಂಡದು ಎನ್ನ ಪಾತ್ರ ಬಾವುದಲ್ಲೇ ಜೈ ಭಗವತ್